Amin. ॐ नमो भगवते वासुदेवाय। ओम नमो भगवते वासुदेवाय। Om Namo नमो भगवते ॐ नमो भगवते वासुदेवाय। ओम नमो भगवते वासुदेवाय। वासुदेवाय ओम नमो भगवते वासुदेवाय भगवते नमो भगवते वासुदेवाय। वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमम् नरं चैव नरोत्तमम् देवीं सरस्वतीं व्यासं देवीं सरस्वतीं ततो जयामुदीरये ततो जयामुदीरये। नष्टप्रायेष भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवत सेवया भगवति उत्तमा श्लोके भगवती श्लोके भक्तिर्भवति नैष्टिकी भगवती नैष्टिके। हरे कृष्ण प्रभु जी। हरे कृष्ण हरे कृष्ण मातरेग्ला ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೇಗ್ಲ ಹರೇ ಕೃಷ್ಣವೇ ಅಂಚದಮ್ಮ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 28ನೇ ಅಧ್ಯಾಯ ಅಂಚದ ಕೊಡೆ ತೂಂತ ಅಂಚದ ಈ ಭಾಗವತಂ ಇಂಚಿನ ಉಂಡು ಅವು ಪೂರಾ ಪುರಾಣಡ್ಲ ಶ್ರೇಷ್ಠವಾಯಿನ ಅದೇ ನಮ್ಮ ಕೊಡೆನೆ ಚರ್ಚೆ ಮಂತಿತ್ತು ಅಂಚದ ನಮ್ಮ ಅಷ್ಟಾದಶ ಪುರಾಣಕ್ಕೇನ್ಬ ಅದೇ ಮಾತೆರೆಗ್ಲ ಮುಲ್ಪ ತೋಜುಂಡು ಅಂಚದ ಪುರಾಣಲ್ ಮಸ್ತುಂಡು ಪಂಡ ಇಂದು ಪೂರ ದಾಯಿ ಉಪ್ಪುನೆ ಪಂಡ ದೇವರ್ನ ವಿಷಯ ತೆರಿಪಾದು ಕೊರ್ರೆ ಅವೇ ನೆಟ್ ಪೂರಲ ಜ್ಞಾನ ಉಂಡು ಭೌತಿಕ ಜ್ಞಾನಲ ಉಂಡು ಆಧ್ಯಾತ್ಮಿಕ ಜ್ಞಾನಲ ಉಂಡವೇ ಅಂಚಂದು ಪೂರ ಶ್ರೇಷ್ಠವಾಯಿನ ಧರ್ಮ ಗ್ರಂಥ ಅಂಚದ ಇಟ್ಲ ಶ್ರೇಷ್ಠವಾಯಿನ ಪಂಡ ಭಾಗವತಂ ಪೂರ ಇಟ್ಲ ಮಾತ ಪಂಡ ಇದನ್ ಮಾತ ತೂನ ಕಲಿಯುದಕ್ಲೆ ಗೊಂದಲವು ಅದೇ ಓವೆನು ಓದುನೆ ಓವೆನು ಬುಡುಪುನೆ ಪಂಡದ ಅಂಚದ ಪುರಾ ಪುರಾಣದ ವಿಶೇಷವಾದ ಮುಲ್ಪ ತೋಲಿ ನಮ್ಮ ಭಾಗವತದ ಮಹಾತ್ಮೆನ ವಿಶೇಷವಾದ ಉಲ್ಲೇಖ ಮನ್ಪುನ ಪುರಾಣವು ಪಂಡ ಸುರುತ ತೂಪನ ನಮ್ಮ ಪದ್ಮ ಪುರಾಣ ಅಂಚದ ನೆಟ್ ಆಜ್ ಅಧ್ಯಾಯ ಸಂಪೂರ್ಣ ಭಾಗವತ ಮಹಾತ್ಮೆ ಅವೇ ಭಾಗವತಂ ಏತ್ತು ಶ್ರೇಷ್ಠ ಅನ್ನು ಮಾತಿರಿಗಳ ತಿಕ್ಕುಜಿಗೆ ಕೇನೆರೆ ಕಲ್ಪೆರೆ ಭಾರಿ ಸ್ಪಷ್ಟವಾದ ಪನ್ಪೇರು ಪಂಡ ದೇವತೆ ನಕ್ಲೆಗ್ಲ ದುರ್ಲಭ ಅಂತ ಪನ್ಪೇರು ಸುರಾಣಾಮಪಿ ದುರ್ಲಭ ఒక పన్పేరు నువ్వు తిక్కొండగే జన్మ జన్మాంతరడు పుణ్యమంతు ఓడిಗೆ జన్మ జన్మాంతరే ಭವೇತ್ ಪುಣ್ಯ ತದಾ ಭಾಗವತಂ ಲಭೇತ್ ಅಂಚಿನ ವ್ಯಕ್ತಿಗೆ ಮಾತ್ರ ಭಾಗವತಂ ತಿಕ್ಕರೆ ಸಾಧ್ಯ ಅಂಚದೊಂದು ಆ ಕಥೆ ಬರ್ಪುಣ್ಣಿಟ್ಟು ಭಕ್ತಿ ಜ್ಞಾನ ಭಕ್ತಿನ ರಡ್ಡು ಜೋಕ್ಲು ಜ್ಞಾನ ಬೊಕ್ಕ ವೈರಾಗ್ಯ ಅಂಚದ ಅವು ಆ ಕಥೆಟ್ ನಮ್ಮ ಅರ್ಥವಂತುಲಿ ಭಾಗವತ ಇತ್ತು ಶ್ರೇಷ್ಠವಾಯಿನ ಪಂಡದವೆ ಅಂಚನೆ ಬೊಕ್ಕ ಗರುಡ ಪುರಾಣಡ್ಲ ಪನ್ಪೇರು ಈ ಭಾಗವತಡ್ ಬ್ರಹ್ಮ ಸೂತ್ರದ ಅರ್ಥ ಪಂಡ ವೇದಾಂತ ಸೂತ್ರ ಬ್ರಹ್ಮ ಸೂತ್ರ ಪಂಡ ವೇದಾಂತ ಸೂತ್ರ ಆಯ್ತು ಅರ್ಥ ಉಂಡು ಬೊಕ್ಕ ಗಾಯತ್ರಿ ಮಂತ್ರದ ಭಾಷ್ಯಲ ಉಂಡು ಪಂಡದ ಈ ಪುರಾಣ ನಮಗೆ ತೆರಿಪಾದ ಕೊರ್ಪಣಂಚ ಭಾಗವತ್ ಈ ಗರುಡ ಪುರಾಣದ ಮೂಜಿ ಕಾಂಡಡ್ಲ ಭಾಗವತ ಮಹಿಮೆ ಪನ್ಪೇರು ಅವೇ ಪಂಡ ಆಚಾರ ಕಾಂಡ ಪ್ರೇತ ಕಾಂಡ ಬ್ರಹ್ಮ ಕಾಂಡ
ಪೂರ ನೆಟ್ ಬಾರಿ ಸ್ಪಷ್ಟ ಪಂಡ ಬ್ರಹ್ಮಕಾಂಡಡ್ ಒಂಜಿ ವಿಷಯ ಪನ್ಪೇರು ಫಸ್ಟ್ ಚಾಪ್ಟರ್ ಡೇ ಕಲಿಯುಗಡ್ ಮೂಜಿ ಪುರಾಣ ಓದೋಡು ಅಂತ ಪನ್ಪೇರು. ಮೂಜಿ ಪುರಾಣ ಓದೋಡು ಅಂತ ಪನ್ನಾಗ ಅಡ್ ಫಸ್ಟ್ ಉಲ್ಲೇಖ ಮನ್ಪುನೆ ಭಾಗವತಂ ಅವು ನಂಬರ್ 1ಗೆ ಭಾಗವತಂ ಬೊಕ ನಂಬರ್ 2 ವಿಷ್ಣು ಪುರಾಣ ಅಂತ ಪನ್ಪೇರು, ನಂಬರ್ 3 ಗರುಡ ಪುರಾಣ ಅಂತ ಪನ್ಪೇರು. ಅವೇ ಅಂಚದ್ ಭಾಗವತಂದ ಮಹಿಮೆನ ಗರುಡ ಪುರಾಣಲ ನಮಕ್ ಪನ್ಪುಂಡು ಬೊಕ್ಕ ಸ್ಕಂದ ಪುರಾಣ ಮೂಜಿನೆದ ನಮ್ಮ ತೂಪುಂಡ ಅಂಚದ್ ಒಂದು ವಿಶೇಷವಾದ ಪನ್ಪೋಡು ದಾದ ಪಂಡ ಈ ಭಾಗವತ ಗ್ರಂಥ ಇಂಚಿನ ಉಂಡು ಸಾಕ್ಷಾತ್ ಶ್ರೀಕೃಷ್ಣನ ಶಬ್ದಾವತಾರ ಪಂಡದವು ಬನ್ನಿ ಸೌಂಡ್ ಸಾಕ್ಷಾತ್ ಕೃಷ್ಣ ಏವ ಹಿ ಶ್ರೀಮದ್ ಭಾಗವತಂ ಶಾಸ್ತ್ರಂ ಸಾಕ್ಷಾತ್ ಕೃಷ್ಣ ಏವ ಹಿ ಅಂಚ ಪನ್ಪು ಭಾಗವತಂ ಬೇತೆ ಅತ್ತಿಗೆ ಭಗವಂತ ಬೇತೆ ಅತ್ತಿ ಬಟ್ ಆತು ಶ್ರೇಷ್ಠವಾದ ಗ್ರಂಥ ಇದೆ ನಮಕ್ಕೇನು ಹಿಡ್ದು ಕಲ್ಪನೆ ಹಿಡ್ದು ನಮ್ಮ ದಾದಾಪ ಆತು ಶುದ್ಧಪ್ಪ ಅವೇ ನಮ್ಮ ವಾ ಸ್ಟೇಜಿಗೆ ಎತ್ತು ಅಂತ ಪನ್ಪೇರು ನೆಟ್ಟು ಧ್ಯಾನ ಮನ್ಪುನ ಆತನೆಟ ವ್ಯಕ್ತಿಗೆ ದಾಲ ಗೊತ್ತುಜಿಗೆ ಅವೇ ಬಟ್ ಅಂಚಿನ ಸ್ಟೇಜಿಗೆ ನಮ್ಮಲ್ಲಿ ಎತ್ತೊಂದು ಕೊನಪುಂಡು ಈ ಶ್ರೀಮದ್ ಭಾಗವತಂ. ಬುಕ್ಕ ಶಿವಪುರಾಣ ಅದೇ ಅಂಜದು ಕೆಲವರು ಏನ್ವೇರು ಶಿವಪುರಾಣ ಪಂಡ ಶಿವಜಿನ ಬಗ್ಗೆ ಒಪ್ಪು ಅವೇ ಅಣ್ಣ ಭಗವಂತನ ಬಗ್ಗೆ ಎಲ್ಲ ಪಂತೇರು ಇಟ್ ಸ್ಪಷ್ಟವಾದ ಅವೇ ಅಂಚದ ಐಟದಾದ ಪನ್ಪೇರು ಪಂಡ ಶಿವಜಿ ಪಾರ್ವತಿ ಪನ್ಪೇರು ಪಾಪಿನಕ್ಲ ಉದ್ಧಾರಗೋಸ್ಕರ ಬೊಕ್ಕ ಕಲಿಯುಗದ ದೋಷಲೇನು ನೀಗಿಸಾರೆ ಭಾಗವತ ಅತ್ಯಂತ ಸುಲಭವಾದ ಮಾರ್ಗ ಪಂಡದು ಶಿವ ಪಾರ್ವತಿಗೆ ಈ ಪುರಾಣಡ್ ತೆರಿಪಾವನ್ ಪೋಪಾರು ಅವೇ ಅಂಚ ಮಸ್ತ್ ವಿಷಯ ಉಂಡು ಇತ್ತೆ ಪನೇರ ಪೌಂಡು ಒಂಜಿಂಜ ಪುರಾಣದ ಮಹಾತ್ಮ ಪನೇರ ಪೌಂಡನೆ ಮಸ್ತ್ ಉಂಡು ಪಂಡ ಅವು ಭಾಗವತ ನೇತು ಪೊರ್ಲುಡು ಗುಣಗಾನ ಅನ್ಪುಂಡು ಅಂಚನೆ ನಾರದ ಪುರಾಣಡ್ ಪನ್ಪೇರು ಪ್ರತಿ ಇಲ್ಲಡ್ಲ ಭಾಗವತ ಗ್ರಂಥ ಇಪ್ಪೋಡಿಗೆ ಐನ ನಿತ್ಯ ಅಕಲ ಪಠನ ಮನ್ಪೋಡಿಗೆ ಪಂಡದು ಅವು ಒತ್ತು ಕೊಡ್ದು ಪನ್ಪುಂಡು ಅವೇ ನಾರದ ಪುರಾಣಡ್ ಐನ ಒತ್ತು ಕೊಡ್ದು ಪನ್ಪೇರು ಬೊಕ್ಕ ಮತ್ಸ್ಯ ಪುರಾಣದ ಒಂಜಿ ವಿಷಯ ಪನ್ಪೇರು ದಾದ ಪಂಡ ಈ 18,000 ಶ್ಲೋಕ ಇತ್ತನ ಭಾಗವತನ ಏರು ಬಂಗಾರದ ಸಿಂಹಾಸನದ ಮಿತ್ತದೀದು ದಾನ ಮನ್ಪೇರು ಅಕಲು ದೇವರ್ನ ಲೋಕ ಅನ್ಪೋದು ಸೇರ್ವೇರು ಅಂತ ಪನ್ಪೇರು ದಾನ ಕೊರ್ಪು ನೆರ್ದೆ ಖಾಲಿ ದಾನ ಕೊರ್ಪು ನೆರ್ದೆ ಬಂಗಾರದ ಸಿಂಹಾಸನ ಮಿತ್ತದೀದು ಅಕಲ್ ದೇವರ್ನ ಲೋಕ ಪೋಪೇರು ಪಂಡದು ಮತ್ಸ್ಯ ಪುರಾಣ ಪಂತೇರು ಅಂಚನೆ ಭವಿಷ್ಯ ಪುರಾಣ ಪುದರ್ ಪನ್ಪು ಲೆಕ್ಕನೆ ಭವಿಷ್ಯದ ಬಗ್ಗೆ ಪನ್ಪುನ ಐತೆ ನಮ್ಮ ಭೂತ ವರ್ತಮಾನ ಭವಿಷ್ಯ ಅಂತ ಕೇನ್ಬಾ ಅದೇ ಭೂತ ಪಂಡ ಪಾಸ್ಟ್, ವರ್ತಮಾನ ಪಂಡ ಪ್ರೆಸೆಂಟ್, ಭವಿಷ್ಯ ಪಂಡ ಫ್ಯೂಚರ್ ಅವೇ ನೆತ್ತ ಬಗ್ಗೆ ಅಂಚದ ಈ ಕಲಿಯುಗ ನೆಕ್ಸ್ಟ್ ಪೋನ ದಾದ ಆಪುಣಿ ಭವಿಷ್ಯ ಪುರಾಣ ಪನ್ನೊಂದು ಪೋಪಾರು ಅವೇ ಪಣ ನಮ್ಮ ಪಣ ಭವಿಷ್ಯ ಪುರಾಣ ಪಣ ಭವಿಷ್ಯದ ಬಗ್ಗೆ ಪನ್ಪುನ ಭವಿಷ್ಯದ ದಾದ ಹೋಯ್ತು ತುಲೆ ಈ ನಮಕ್ ನಮ್ಮ ತುಯ್ಯ ಶ್ಲೋಕ ಮೊಹಮ್ಮದ್ ಬರ್ಪೇರು ಪಂಡದು ಭವಿಷ್ಯ ಪುರಾಣ ರೀ ದುಂಬೆ ರೆಕಾರ್ಡ್ ಆತನು ಜೀಸಸ್ ಬರ್ಪೇರು ಪಂಡದ್ಲ ಉಂಡು ಭವಿಷ್ಯ ಪುರಾಣ ಅದೇ ಐಟ್ ಆಲ್ರೆಡಿ ದುಂಬೆ ಹೈಟ್ ಪೂರ ಬರೀತೇರು ನಮ್ಮ ತುಯ್ಯ ಶ್ಲೋಕಲ ಓದ್ಯ ಅದೇ ಅಂಚದ ಈ ಕಲಿಕಾಲ ಮಸ್ತು ದೆತ್ತುಪಾಡ್ನ ಯುಗಗೆ ಈ ಕಲಿಕಾಲದ ಪ್ರಭಾವನ ಎದುರಿಸಾರ ಉಂಡತೆ ಭಾಗವತ ಶ್ರವಣ ಒಂಜೆ ಯಾವೊಂದು ಪನ್ಪುಂಡು ಕೇಂಡ ಯಾವ್ಗೆ ಭಾಗವತನ್ ಪಣ ಆತ್ತು ಮಹಿಮೆನ್ ಪನ್ನೊಂದು ಪೋಪೇರು ಭವಿಷ್ಯ ಪುರಾಣ ಭಾಗವತಕ್ಕೆ ಏನು ನಾ ಮಹಿಮೆದಾದ ಐಕೋಸ್ಕರ ಮಾತೆಲ್ಲ ಪನ್ಪುಂಡು ಡೈಲಿ ಭಾಗವತಂ ಕ್ಲಾಸ್ ಬರ್ಡು ಮಾತೆಲ್ಲ ಭಾಗವತ ವಿಷಯ ತೆರಿಯೋ ನೋಡು ಅಂತ ಪಂಡ್ ಬೊಕ್ಕ ವರಹ ಪುರಾಣಡು ಭಗವಂತನ ಭಕ್ತರಿಗ ಈ ಭಾಗವತ ಇಂಚಿನೊಂದು ಪ್ರಾಣ ಪ್ರಿಯವಾಯಿನ ಗ್ರಂಥ ಅನ್ನು ಸ್ತುತಿ ಸೌಂಡ್ ಇದೇನು ಭಾಗವತಡ್ಲ ಪನ್ಪೇರು ಯದ್ ವೈಷ್ಣವನಾಂ ಪ್ರಿಯಂ ವೈಷ್ಣವರ ಪಂಡ ವಿಷ್ಣುನ ಭಕ್ತರು ಅಕ್ಲಿಗೆ ಮಸ್ತ್ ಪ್ರಿಯಗೆ ಅಂಚನೆ ಈ ಭಾಗವತಡ್ಲ ನೆತ್ತ ಗುಣಗಾನ ಮಂದಿರ 16ನೇ ಸ್ಕಂದಡು ನೆತ್ತ ಮಹಿಮೆನ್ ಪಂಡ ಇಂದು ಸೂರ್ಯನಂಚನೆ ಪ್ರಕಾಶಮಾನವಾಯಿನ ಪಂಡ ಏರು ಕಲಿಯುಗಡು ಅಜ್ಞಾನಡು ಬೂರ್ದೇರು ಅಕ್ಲಿಗೊಂದು ಸಾಧಿತೋಜ ಅವನಿಗೆ ಭಾಗವತಂ ತಿಕ್ಕಂಡ ಅಕ್ಲಿಗೆ ಜೀವನಡು ವೇ ತರದ ಗೊಂದಲ ಉಪ್ಪುಜಗ ಅಂಚದ ಈ ಭಾಗವತದ ಶ್ರವಣ ನಮ್ಮ ಯಾಪ್ಪಲ ಮನ್ಪೋಡು ಯಾಪ್ಪಲ ಕೇನೋಡು ಪಂಡ ಸರ್ವಶ್ರೇಷ್ಠವಾಯಿನ ಪುರಾಣ ಕಲಿಯುಗಡು ಶ್ರೀಮದ್ ಭಾಗವತಂ ಅಂಚನೆ ನಮ್ಮ ಇತ್ತೆ ಮೂಜಿನೇ ಸ್ಕಂದಡುಲ್ಲ ಒಟ್ಟು 16 ಸ್ಕಂದ ಉಂಡು ಭಾಗವತ ಮಾಡವೆ ಮಾತೆರೆಗಳು ಗೊತ್ತುಬೋಡು ಕೆಲವು ಹೊಸ ಭಕ್ತರುಳ್ಳೇರು ಪಣ ಅಕ್ಲಿ ಭಾಗವತದ ಆತು ಪರಿಚಯ ಉಪ್ಪಂದೆ ನೈಕೋಸ್ಕರ ಪಣ್ಣವೆ ಭಾಗವತ ಆತು ಶ್ರೇಷ್ಠವಾಯಿನ ಅಲ್ಲ ಭಗವದ್ಗೀತೆಡು ಮಾತೆಲ್ಲ ಗೊತ್ತು 18ನೇ ಅಧ್ಯಾಯ 700 ಶ್ಲೋಕ ಅಣ್ಣ ಭಾಗವತ ಅಂಚಾತು
ಭಾಗವತಂ 16 ಸ್ಕಂದ ಅವೇ ಚಾಪ್ಟರ್ ಜಾಸ್ತಿ ಅಣ್ಣ ಇನ್ನು ಸ್ಕಂದಡ್ ವಿಭಾಗ ಬಂದ್ಪೇರು అవే అంచదు టోటల్ అధ్యాయ ఏతు పడిన భాగవతముడు 335 అధ్యాయం ఉండు అంచನೆ 18,000 ಶ್ಲೋಕ ಉಂಟು ಅಂಚಿನ ಒಂಜಿ ಶ್ರೇಷ್ಠವಾದ ಗ್ರಂಥ ಅಂಚದ ನಮ್ಮ ಇತ್ತೆ ಮೂಜಿನೇ ಸ್ಕಂದದ ನಮ್ಮ ಏತನ ಅಧ್ಯಾಯಡುಲ್ಲ ಪಂಡ 28ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ನಿರ್ವಹಣೆ ಬೊಕ ಕಪಿಲರ್ನ ಉಪದೇಶ ಅಂಚದು ಇತ್ತ ವಿಶೇಷವಾದ ಮುಲ್ಪ ನಮಕ್ ಅಷ್ಟಾಂಗ ನೆತ್ತ ಬಗ್ಗೆ ಪನ್ಪೇರು ಯೋಗದ ಅಂಗ ಅಂಚ ದೇವರ್ನ ಮಿತ್ತಿ ಎಂಚ ಮನಸ್ಸು ಉಂತಾವನೆ ಅಂತೆ ನಮಕ್ ದೇವರ್ನ ಮಿತ್ತ ಮನಸ್ಸು ಉಂತುನ್ನೇಜಿ ಪಂಡ ಆ ಉಪಾಯನ ಏರ್ ನಮಕ್ ಪಂಡದ್ ಕೊರ್ಪೇರು ಕಪಿಲ ಭಗವಂತ ಭಾರಿ ಪೊರ್ಲುಡ್ ಪಂಡದ್ ಕೊರ್ಪೇರು ತುಲೆ ದೇವರ್ನ ಮಿತ್ ನಮಕ್ ಮನಸ್ಸು ಉಂತೊಂಡ ನಮದಾದ ಮನ್ಪೋಡು ಅದು ಭಾರಿ ಪೊರ್ಲುಡ್ ಪನ್ಪುನ್ ಭಾಗವತಂ ಅವೇ ಅಂಚತ್ತುಲೆ ಈ ಕಲಿಯುಗಡು ಉಂಡತೆ ನಮಕ್ ಮನಃಶುದ್ಧಿ ಆವಂಡ ನಮ್ ಭಾಗವತ ಸ್ವೀಕಾರ ಮನ್ಪೊಡೆ ಅವೇ ಭಾಗವತ ಅಂಚಿನ ಒಂಜಿ ಅತ್ತು ಶ್ರೇಷ್ಠವಾಯಿನ ಗ್ರಂಥ ಈ ಕಲಿಯುಗಡು ಅಂಚತ್ತುಲೆ ಮುಲ್ಪ ನಮ್ಮ ತುಯ್ಯ ಏನವರ ಸಮರೈಸ್ ಮನ್ಪದ ಆಯ್ಪಂಡಿ ಅಧ್ಯಾಯ ಮಸ್ತ್ ಇಂಪಾರ್ಟೆಂಟ್ ಅವೇ ಪಂಡ ದೇವರ್ನ ಚಿಂತನೆ ಇಂಚ ಮನ್ಪೋಡು ಐನ್ ತೆರಿಪಾದ ಕೊರ್ಪನ ಅಧ್ಯಾಯ ಅಂಚದ ಪಂಡ ದೇವಹೂತಿ ಅವೇ ಕೆಲವೈತೆ ಹೊಸ ಭಕ್ತರಿಗೆ ಗೊತ್ತು ಪಂದಿ ದೇವಹೂತಿ ಏರಪ್ಪ ತುಲೆ ಒಂದು ಕತೆ ಸ್ಟಾರ್ಟ್ ಆಪ್ನು ಸೃಷ್ಟಿ ಇರ್ದು ಭಾಗವತಂ 20ನೇ ಅಧ್ಯಾಯಡು ಇದನ್ ಪನ್ಪೇರು 20ನೇ ಅಧ್ಯಾಯಡು ಬೊಕ್ಕ 16ನೇ ಅಧ್ಯಾಯಡು ಈ ಕಥೆನ್ ಪನ್ಪೇರು ಪಂಡ ಬ್ರಹ್ಮಾಜಿ ಪೂರ ಸೃಷ್ಟಿ ಮಂತರಿಗೆ ಲಾಸ್ಟ್ ಡಾರು ಒಂಜಿ ಕಂಡನಿ ಬೋಡಿದಿನ್ ಸೃಷ್ಟಿ ಮಂತೇರು ಅಕ್ನ ಪುದರ್ ಸ್ವಯಂಭೂಮನು ಶತರೂಪ ಅಂದು ಲಾಸ್ಟ್ ಆರ್ ಸೃಷ್ಟಿ ಮನ್ಪೇರು ಪಂಡ ಮೈಥುನದ ವಿಧಾನ ಹಿಡ್ದು ಪತಿ ಪತ್ನಿಯರ್ನ ಸಂಪರ್ಕದ ಜೋಕ್ಲಾಪನ ಅಂಚದ ಅಂಚಿನ ಒಂಜಿ ಕಂಡನಿ ಬೋಡಿನ ಸೃಷ್ಟಿ ಮಂದೇರು ಅಂಚದೆ ಈ ಮಾನವ ಪನ್ಪುನ ಪುದರ್ ಬತ್ತನೆವೆ ಮನುಷ್ಯ ಮಾನವ ಆ ಮನುನ ಹಿಡಿದು ಬತ್ತನೆ ಸ್ವಯಂಭೂ ಮನು ಅಂದ್ ಅರೆಗ್ ಪುದರ್ ಈ ಸ್ವಯಂಭೂ ಮನುಗುಂಡತೆ 5 ಜನ ಜೋಕ್ಲು ಅವೇ ಐಟು ಮೂಜಿ ಪೊಂಜೋಕ್ಲು ದೇವಹೂತಿ ಆಕೂತಿ ಪ್ರಸೂತಿ ಇಂದು ಬೊಕ ರಡ್ಡ ಅಂಜೋಕ್ಲು ಪ್ರಿಯವ್ರತ ಉತ್ತಾನಪಾದ ಅವು ಈ ಕತೆ ಪೂರ ತೂಪನಮ್ಮ ಅವೇ ಇತ್ತೆ ನಮ್ಮ ಸ್ಟಾರ್ಟಿಂಗ್ ಇಲ್ಲ ಇತ್ತೆ ನಮ್ಮ ತೂವೊಂದುಪ್ಪನ ಕತೆ ದೇವಹೂತಿನ ಈ ದೇವಹೂತಿನ ಕರ್ದಮಾ ಪನ್ಪುನ ಒಂಜಿ ಪ್ರಜಾಪತಿ ಪಂಡ ಬೇರೆ ಬ್ರಹ್ಮನ ನೆರೆಲ ಹಿಡ್ದು ಪುಟ್ಟುನಾರು ಅರೆ ಕೊರ್ದು ಮದಿಮೆ ಮನ್ಪೇರು ಅಂಚದ ಅಕ್ಲ ಪಂಡ ಗೃಹಸ್ಥ ಜೀವನ ಇಂಚ ಒಪ್ಪುಂತುಲೆ ಭಾರಿ ಪೊರ್ಲುಂಡು ಪಂಡ ಈ ನೆಕ್ ದುಂಬುದ ಪಂಡ ಸುರುತ 21, 22, 23, 24 4 ಅಧ್ಯಾಯ ಅಕ್ಲ ಗೃಹಸ್ಥ ಜೀವನ ಇಂಚ ಎತ್ತಂಡು ಮದಿಮೆ ಇಂಚ ಅಕ್ಲನ ಪೂರಲ ಭಾಗವತ ಪನ್ಪುನ ಏನ್ ಮತ್ತ ನಮ್ಮ ತೂತ ಅಂಚ ದೇವಹೂತಿಗ ಕರ್ದಮ ಪನ್ಪುನ ಪ್ರಜಾಪತಿ ಕೊರ್ದು ಮದಿಮೆ ಮನ್ಪೇರು ಅಂಚ ಸುರುಟ್ ಅರೆಗ್ ಉರ್ಂಬ ಪುಂಜೋಕ್ಲಾಪೇರು ಬೊಕ್ಕ ಆ ಪುಂಜೋಕ್ಲೇನು ಉರ್ಂಬ ಋಷಿನಕ್ಲೆ ಕೊರ್ದು ಮದಿಮೆ ಮನ್ಪೇರು ಬೊಕ್ಕ ಲಾಸ್ಟ್ ದಾರ್ ಮಗೆ ಕಪಿಲ ಅಂತ ಕಪಿಲ ವಾಸುದೇವ ಅಂತ ಪಂಡ ಭಗವಂತನೇ ಅರೆಗ್ ಮಗೆ ಆದ್ ಬರ್ಪಂಡ ದಯ ಪಂಡ ತುಲೆ ಅರೆ ಪಂಡ ಏತ್ ಪನ್ಪೇರು ಪಂಡ ಭಾಗವತ ಪನ್ಪುಂಡು ಆರು ಪಂಡ ಒಂಜಿ ಮದಿಮೆರೆ ಒಂಜಿ ಪುಣ್ಣಗೋಸ್ಕರ 10,000 ವರ್ಷ ತಪಸ್ಸೆ ಮನ್ಪೇರು ಅಂಚದ ಪಂಡ ದಾಯ ಪಂಡ ಅರೆಗೆ ಪೊಣ್ಣು ಅಂಚಂದತ್ತು ಪಂಡ ಅರೆಗೆ ಅಂಚಿನ ಪೊಣ್ಣು ಬೋಡಿ ಇತ್ತಂಡು ಪಂಡ ಅರೇನ್ ಅರ್ಥ ಮಂತೊನ್ನ ಪಂಡ ಆರು ಏತ್ ದೇವೇಡ ಪ್ರೀತಿ ಮನ್ಪೇರು 6ನೇರ್ದಲ ಜಾಸ್ತಿ ದೇವೇಡ ಪ್ರೀತಿ ಮನ್ಪುನ ಒಂಜಿ ಪೊಣ್ಣು ಬೋಡಿ ಇತ್ತು ನರೆಗೆ ಐಕೋಸ್ಕರ ಭಗವಂತಡ ಅರು ಪಂಡ ಬ್ರಹ್ಮಾಜಿ ಪನ್ಪನೆ ಅರೆಗೆ ಇಷ್ಟೇ ಜನ್ ಮದಿಮೆ ಅಪ್ಪನ ಬ್ರಹ್ಮಾಜಿ ಬತ್ತ ಪನ್ಪೇರು ಕರ್ದಮ ಈ ಮದಿಮೆ ಅವಡು ಅಂಚದ ಐಕೋಸ್ಕರ ಆರು ಅಂಚಿನ ಒಂಜಿ ಬೊಡೆದಿನ ಪ್ರಾಪ್ತಿ ಮನ್ಪೆರೆಗೋಸ್ಕರ 10,000 ವರ್ಷ ತಪಸ್ಸೆ ಮನ್ಪೇರು ಇತ್ತ ನಮ್ಮ ಒಲ್ಪ ತೂಂಡ ಬಾರಿ ಪೊರ್ಲು ಶ್ಲೋಕ ಬರ್ಪುಂಡು 21ನೇ ಅಧ್ಯಾಯದ 15ನೇ ಶ್ಲೋಕ ತಥಾಸ ಚಾಹಂ ಪರಿವೋಡು ಕಾಮ ಸಮಾನಶೀಲಂ ಗೃಹಮೇಧೇನು ಅಂಚದ ಪನ್ಪೇರು ಪಂಡ ಎನ್ನ ವಿವಾಹ ಮದಿಮೆ ಅಂಚಿನ ಒಂಜಿ ಸ್ತ್ರೀನೊಟ್ಟಿಗೆ ಅವಡು ಪಂಡ
ಪಂಡ ಭಗವಂತ ಯಾನ ಇಡ ಏತು ಪ್ರೀತಿ ಮನ್ಪೆ ಆಲ್ ಐಡ್ದುಲ ಜಾಸ್ತಿ ಇರೇನು ಪ್ರೀತಿ ಮನ್ಪೋಡು ಏನನ್ನ ಅರ್ಥ ಮಂತೊನ್ನಾಲ ಅದು ಉಪ್ಪೋಡು ಓಕೆ ನಾ ಗೃಹಸ್ಥ ಜೀವನ ಎಡ್ಡೆಡು ದುಂಬು ಪೋಡು ಪಣ ಅಂಚಿನ ಸ್ತ್ರೀನ ಪಣ ಈಗ ಭಗವಂತ ಉಂಡತೆ ಆರ್ನ ತಪಸ್ಸೆಗೆ ಉಳಿದು ಭಗವಂತ ಪ್ರಕಟ ಆದ ಬರ್ಪೇರು ಭತ್ತು ಪನ್ಪೇರು ಆರೆಗೆ ಆಶೀರ್ವಾದ ಮನ್ಪೇರು ಅಂಚದು ನಿನ್ನ ಅಂಚಿನ ಪಣ ನಿಂದ ಮಸ್ತ್ ಖುಷಿ ಆತೆ ಅಂಚದು ಈ ನಿನ್ನ ಒಂಜಿ ಗೃಹಸ್ಥ ಜೀವನ ನಿರ್ವಹಣೆಗೋಸ್ಕರ ಈ ಒಂಜಿ ಅಂಚಿನ ತಪಸ್ಸೆ ಮಂತನೆ ಅವೇ ಅಂಚ ಪಂಡದು ಆರೆಗೆ ಆಶೀರ್ವಾದ ಮನ್ಪೇರು ಅಂಚದು ಆರೋಗ್ಯ ವರ ಕೊರ್ಪೇರಾರು ಕೆಲವು ಪಂಡ 10ನೇದಾಯಾದ ಯಾನ ನಿನ್ನ ಮಗೆ ಆದು ಬರ್ಪೆ ಅಂದ್ ಅಂಚದು ಮಗೆ ಆದು ಬೈದನೆ ಭಗವಂತ ಕರ್ದ ಮಡ ಅವೇ ಅಂಚದು ಮಗೆ ಆದು ಬತ್ತದ ಇತ್ತೆ ಆರ್ದಾದ ಮನ್ಪೇರು ಪಪ್ಪ ವೈರಾಗ್ಯ ಪ್ರಾಪ್ತಿ ಮಂತೇರು ಅದೇ ಪೊಂಜೋಕ್ಲೆಗ್ ಮದ ಮದಿಮೆ ಮಂತದು ಆರು ತಪಸ್ಸೆ ಮಂತು ದೇವರನ್ ಪ್ರಾಪ್ತಿ ಮಂತೇರು ಇತ್ತೆ ಆರ್ನ ಅಮ್ಮ ಇತ್ತೆ ಮಗೆ ಉಳ್ಳೇರು ಮಗೆ ಅಮ್ಮನ್ ತೂಪನೆ ದಯಪಂಡ ಒಂಜಿ ಸ್ತ್ರೀ ಆಯ್ನಾಲು ಉಂಡತೆ ಶಾಸ್ತ್ರ ಪನ್ಪುಂಡು ಇಂಡಿಪೆಂಡೆಂಟ್ ಆಯ್ರೆ ಬಲ್ಲಿಗೆ ಪಂಡ ಸ್ತ್ರೀ ಅಬಲೆ ಪಂಡ ಅಲೆಗೆ ಪಂಡ ಸ್ವಾತಂತ್ರ್ಯ ಕೊರ್ರೆ ಬಲ್ಲಿ ಪಂಡ ಅಲ್ಲೇನು ಒಂಜಿ ಚಾಕಿರಿ ಮನ್ಪುನ ಲೆಕ್ಕ ತೂಪುನಂದತ್ತು ನೆತ್ತ ಅರ್ಥ ಪಂಡ ಸ್ತ್ರೀ ಅಬಲೆ ಐಕೋಸ್ಕರ ಅಲ್ಲಿ ಎಲ್ಲಿ ಒಪ್ಪುನಾಗ ಪೊಪ್ಪನ ಆಶ್ರಯಡು ಉಪ್ಪೊಡಿಗೆ ಪೊಪ್ಪನ ಆಶ್ರಯಡು ಅಲ್ಲಿ ಮಲ್ಲಾವಡಿಗೆ ಮದಿಮಾಯನೇರ್ದು ಬೊಕ್ಕ ಅಲ್ಲಿ ಕಂಡನೇನ ಆಶ್ರಯಡು ಉಪ್ಪೊಡಿಗೆ ಪ್ರಾಯ ಆಯನೇರ್ದು ಬೊಕ್ಕ ಅಲ್ಲಿ ಜೋಕುಲ್ನ ಆಶ್ರಯಡು ಉಪ್ಪೊಡಿಗೆ ಅಂಚದು ಇತ ಮಗೆ ಅಂಡು ಅದೇ ಮಗಕ್ಕೆ ಪಂಡ ಮಗೆ ತೂನ್ ಬೆರೀತೆ ಆ ರಮ್ಮನ್ ಅಂಚದು ಮಗೆಯರು ಭಗವಂತನೇ ತುಲೆ ಭಗವಂತನೇ ಮಗೆ ಅದು ಬೈದೇರು ಅಂಚದ ಆ ಭಗವಂತ ಇತ್ತೆ ಆರೆಗೆ ಪನ್ಪುನೆ ಪಂಡ ಆರದಾದ ಪಂಡ ಅಸತ್ ತರ್ಪಣ ಇಂದ್ರಿಯ ಅಂತ ಪಂಡಿತ್ತೇರು ಪಂಡ ಎಂಕ್ ಈ ಜೀವನಡು ಯಾನ ಜೀವಡ ಮಸ್ತ್ ಸೋತು ಪೋತೆ ಎಂಕ್ ತುಷ್ಟಿ ಪನ್ಪುನ ತಿಕ್ಕೊಂದಿಜ್ಜಿನ್ ಪನ್ಪೆರಾವ್ ಅರು ಪಂಡ ಏತುಲ ಪಂಡ ಎಂಕ್ ಜೀವನಡು ತುಷ್ಟಿ ಪನ್ಪುನ ತಿಕ್ಕೊಂದಿಜ್ಜ ಐಕೋಸ್ಕರ ಈ ತುಷ್ಟಿ ಎಂಚ ತಿಕ್ಕು ಐಕೋಸ್ಕರ ಆರು ಪೂರ ಪನ್ಪೇರು ಅಮ್ಮ ಪೂರ ಪನ್ಪೇರು ನೆಕ್ಸ್ಟ್ ಲೈತೆ ನಮ್ಮ ತೂಪ ಅಂಚ ನಾವು ತುಷ್ಟಿ ತಿಕ್ಕೊಂಡ ನಮ್ಮ ದೇವರನ್ನ ಭಕ್ತಿ ಮನ್ಪುಡಮ್ಮ ಭಕ್ತಿ ಇಂಚ ಬರುವ ಪೂರಾ ಪದ್ಧತಿನ ಪಂಡದ್ ಕೊಡ್ತೇರು 25 27 27 ಅದ್ದೇಡ್ ಮಾತ್ರ ನಾವು ತಗೊಂಡಿತ್ತ ಇತ್ತೆ 28 ಅದ್ದೇಡುಲ್ಲ ಅವೇ ಅಂಚ ಬಾರಿ ಪೂರ್ಲು ಒಂದು ನಮಗ್ ಪನ್ನೊಂದು ಪೋಪು ಐಕ್ ಅರ್ಧಾದ ಒಂದು ಪೇರು ಪಂಡ ಈ ಭಕ್ತಿ ಸೇವೆದ ವಿಧಾನನ್ ಪೂರ ಪನ್ನೊಂದು ಪೋಪೇರು ಅಂಚದ್ ಇತ್ತೆ ಆರು ಪನ್ಪುನೆ ಈ ವಿಷಯನ್ ಪೂರ ತೆರಿಪ ಅಂದ್ ಪೋಪುನೆ ಅಂಚದ್ ಎನ್ನ ಪ್ರೀತಿದ ಅಮ್ಮ ರಾಜಪುತ್ರಿಯೇ ಇತ್ತೆ ಆನ ಮನಸ್ಸನ್ನು ಕೇಂದ್ರೀಕರಿಸವನ ವಿಷಯ ಇತ್ತನ ಯೋಗ ಪದ್ಧತಿನ ಇರೆಗೆ ವಿವರಿಸ ಮನಸ್ಸನ್ನು ಇಂಚ ದೇವಡ ಉಂತವನ ಇತ್ತೆ ನಮಕ್ಲ ಗೊತ್ತು ಜವು ಭಾಗವತಡು ಗೊತ್ತಾಪು ನಮಗ್ ಅದೇ ಮನಸ್ಸಿನ ದೇವಡ ಇಂಚ ಉಂತವನ ಐಕ್ ಉಪಾಯ ಉಂಡಿಗೆ ಅವು ಇತ್ತ ಕಪಿಲ ಭಗವಂತ ಮುಲ್ಪ ಪನ್ನೊಂದುಲ್ಲೇರು ಅಂಚದ ಆ ಈ ಪದ್ಧತಿ ಅಭ್ಯಾಸದ ವ್ಯಕ್ತಿ ಪ್ರಸನ್ನ ಆಪೆ ಪಂಡ ಜೀವನಡು ಮಸ್ತ್ ಖುಷಿ ಆಪೆ ಪ್ರಸನ್ನ ಆಪೆ ಪಂಡ ಖುಷಿ ಆಪೆ ಅಂದವೆ ಅಂಚ ಪರಮ ಸತ್ಯದ ಮಾರ್ಗದಡೆ ಐ ಕ್ರಮೇಣ ಪ್ರಗತಿ ಸಾಧಿಸವೆ ಐನ್ ಪಣ್ಣೆರ್ದು ಬುಕ್ ಐತೆ ಕೋಡೆ ನಮ್ಮತ್ತು ಯಾ ಬಾರಿ ಪುರ್ಲದ ಶ್ಲೋಕವೇ ಮಾತೆಲ್ಲ ಕಲ್ತದಿ ಓಡಿ ಶ್ಲೋಕವೇ ಈ ಶ್ಲೋಕ 4 ವಿಷಯ ಪನ್ಪೇರು ಅದೇ ಕೋಡೆ ಶ್ಲೋಕ ವೈಸ್ ನಮ್ಮ ತೂದಿತ್ತ ಒಂದಿನದ ಸ್ವಧರ್ಮಾಚರಣಂ ಸತ್ಯ ವಿಧರ್ಮಶ್ಚ ನಿವರ್ತನಂ ದೈವಲಬ್ಧ ಸಂತೋಷ ಆತ್ಮವಿಚ್ಚರಣಾರ್ಚನಂ ಒಂಜಿನೇದ ಮಾತೆಲ್ಲ ಅರ್ಥ ಮಂತಲ್ಲ ಈ ಶ್ಲೋಕದ 4 ವಿಷಯ ನಮ್ಮ ಅರ್ಥ ಮಂತಲ್ಲ ಸಿಂಪಲ್ ಉಂಡದೆ ಕ್ಲಾಸ್ಗೆ ಏನ ಉಂಡತೆ ಈಸಿ ಆದ ಅರ್ಥ ಮಂತೋಲಿ ಮಾತ್ರ ಧ್ಯಾನ್ ಕೊಡೋದಕ್ಕೆ ಏನೋಡು ಭಾಗವತ ಉಂಡತೆ ಸಮರ್ಪಣೆ ಭಾವನೆ ದೊಟ್ಟಿಗೆ ಏನೋಡಿಗೆ ಅಪಗ ನಮ್ಮ ಉಲೈ ಪುಗುಣವು ಅದೇ ಮನಸ್ಸನ್ನು ಕೊರುಡು ಬಣ ಮನಸ್ಸು ಕೊರ್ಪುನ ಡೈರೆಕ್ಟ್ ಮೆಡಿಸಿನ್ ಅಂದು ಪದ್ಮಪುರಾಣ ಪನ್ಪುಣ್ ಭಾಗವತ ಮುಂದತೆ ಡೈರೆಕ್ಟ್ ಮನಸ್ಸು ಕೊರ್ಪುನ ಮಡ್ದು ದಯಪಣ ಮಾತಿರೆಗ್ಲ ಮನಸ್ಸು ಪ್ರಾಬ್ಲಮ್ ಅವೇ ಇರ್ ಭಾಗವತಂ ಭಗವದ್ಗೀತಕ್ಕೆ ಏನೋರು ಉಂಡತೆ ಅಕ್ಲು ನೆಮ್ಮದಿ ಡುಪ್ಪರೆ ಅಕ್ಲು ಮನಸ್ಸು ಯಾಪಲ ಡಿಸ್ಟರ್ಬ್ ಆಪುಜಿ ಅವೇ ಅಕ್ಲೆ ಯಾಪಲ ವಿಚಲಿತ ಆಪುಜರು ಜೀವನಾಡು ಅಂಚದು ಫಸ್ಟ್ ವಿಷಯದಾದ ಪನ್ಪರು ಸ್ವಧರ್ಮ ಚರಣಂ ಶಕ್ತ್ಯ ಪಂಡ ನಮ್ಮ ಧರ್ಮಾಚರಣೆ ನಮ್ಮ ಸ್ವಧರ್ಮನು ನಮ್ಮ ಶಕ್ತಿಗೆ ಅನುಸಾರವಾದ ಮನ್ಪೊಡಿಗೆ ನಮಕ್ ಏತ್ತು ತೀರುಂಡು ಆತ ಧರ್ಮಾಚರಣೆ ಮನ್ಪೊಡು ಪನ್ಪೇರು
ದೇವರನ ಭಕ್ತಿ ಅವೇ ಸ್ವಧರ್ಮ ಪಣ ಭಾಗವತ ಪನ್ಪುಣ ಮಾತೆರ್ನ ಸ್ವಧರ್ಮ ಇಂಚಿನ ದೇವರನ ಭಕ್ತಿ ಮನ್ಪುಣ ಭಕ್ತಿನಿ ಎತ್ತು ತೀರುಂಡು ಆತು ಮನ್ಪೊಡಿಗೆ ಶಕ್ತಿಗೆ ಅನುಸಾರವಾದವೇ ಅದೇ ಪಣ ಮಾತೆರೆಗ್ಲ ಪಟ್ಟಿದ್ದ ಬ್ರಾಹ್ಮಣಗು ಕ್ಷತ್ರಿಯಗು ವೈಶ್ಯಗ ಅಂಚ ಒರಿಯೊರಿಯಾಗ ಉಂಡು ಅಂಚ ನಮ್ಮ ಶಕ್ತಿಗೆ ಅನುಸಾರವಾದ ನಮ್ಮ ಮನ್ಪೊಡು ಪನ್ಪೇರು ಅದೇ 100% ಮನ್ಪೊಡು ಮುಲ್ಪ ಕಪಿಲ ಭಗವಂತ ಪನ್ಪೂಜಾರೆ ಅವೆಂದು ನಮ್ಮ ಅರ್ಥ ಮಂತು ನೋಡಾಯ್ನ ಪಣ ಕಾಲದ ಪ್ರಭಾವದ ಸಾಧ್ಯ ಒಂದು ಈ ಕಲಿಯುಗದ ಪ್ರಭಾವದೇ ಭಕ್ತಿ ಮನ್ಪುನ ಅದು ಸುಲಭ ಇಜ್ಜಿ ಅದೇ ನಿಜವಾದ ಭಕ್ತಿ ಮನ್ಪುನಕ್ಲೆ ಇಜ್ಜೆರು ಭಾರಿ ಕಷ್ಟ ಈ ಕಲಿಯುಗಡ್ತಿಕ್ಕು ನಾನು ನಮ್ಮ ಇದೇನು ಮತ್ತಿರಿಂದ ನಮಕ್ಲೆ ಎಡ್ಡೆಡು ದೇವರನ ಭಕ್ತಿ ಮನ್ಪೊಲಿ ಅದೇ ನಮ್ಮ ಶಕ್ತಿ ಅನುಸಾರ ನಮಕ್ ಏತ್ ತೀರುಂಡು ಏತ್ ಎಡ್ಡೆಡು ಐಕೋಸ್ಕರ ನಮಗೆ ತಿಳುವಳಿಕೆ ಬೋಡು ನಮಕ್ಕೇನು ನೋಡತೆ ನೆಕ್ ದುಂಬುಲ ಪಂಡೇರು ಏತ್ ಕೇನುವ ಆತು ಎಡ್ಡೆಡು ನಮಕ್ ದೇವರನ ಭಕ್ತಿ ಮನ್ಪರ ಅಪ್ಪು ಅವೇ ಅಂಚದು ಪನೊಂದುಲ್ಲೇರು ಸ್ವಧರ್ಮಾಚರಣಂ ಶಕ್ತ್ಯ ಅದೇ ನಮ್ಮ ಶಕ್ತಿಗೆ ಅನುಸಾರ ನಮಗೆ ಏತ್ತು ತೀರುಂಡು ಆತು ನಮ್ಮ ಭಕ್ತಿ ಸೇವೆಡು ತೊಡಗೋಡಿಗೆ ಬುಕ್ಕ ವಿಧರ್ಮಶ್ಚ ನಿವರ್ತನಂ ಅಂಚದು ಓ ಪಾಪ ಕಾರ್ಯ ಅದೇ ಬೊರ್ಚಂದನ ಉಂಡು ಐನು ನಮ್ಮ ಸಂಪೂರ್ಣವಾದ ಬುಡೋಡು ಅಂತ ಪನ್ಪೇರು ಐನು ಮಲ್ಪ ಪನ್ಪೂಜಾರು ಶಕ್ತಿಗೆ ಅನುಸಾರವಾದ ಬುಡೋಡು ಬೊರ್ಚಂದನ ಕೆಲಸರದು ನಾವು ಪಿರ ಬತ್ತು ಬುಡೋಡಿಗೆ ಒವೇ ಕಾರಣಗಳ ಬೊರ್ಚಂದ ಕೆಲಸ ಮನ್ಪೇರು ಪಾರ ಬಲ್ಲಿಗೆ ಅವೇ ಅದಕ್ಕೋಸ್ಕರ ಮಲ್ಪ ಪನ್ಪೇರು ವಿಧರ್ಮಶ್ಚ ನಿವರ್ತನಂ ಮೂಜಿನದ ತುಲೆ ಒಂಜೊಂಜಿ ವಿಷಯ ಉಂಡು ಒಂಜೊಂಜಿ ಶ್ಲೋಕ ಅಂಚೆನೆ ಭಾಗವತ ಮಾತ್ರ ರಹಸ್ಯವಾದ ವಿಷಯ ಮೂಜಿನದ ದೈವ ಲಬ್ಧೇನ ಸಂತೋಷ ದೇವರ್ ನಮಕ್ ಏತ್ ಕೊಡ್ತಾರೆ ಐಟ್ ನಮಗ್ ಖುಷಿ ಆದ ಉಪ್ಪೊಡಿ ಅವೇ ದೇವರ ಏತ್ ನಮಗ್ ಕೊಡ್ತಾರೆ ಉಂಡತೆ ನಮ್ಮ ಕರ್ಮಗ ಅನುಸಾರವಾದ ಐಟ್ ನಮಗ್ ಖುಷಿ ಆದ ಉಪ್ಪೊಡಿ ಇಂಕ ಅವು ಬೋರ್ಡ್ ಒಂದು ಬೋರ್ಡ್ ಅಂಚೆ ಆಪಲ ಇಚ್ಛೆ ಮನ್ಪರ ಬಲ್ಲಿಗೆ ಅವೇ ದೈವ ಲಬ್ಧೇನ ಸಂತೋಷ ದೇವರ ಕೊರ್ನೆಟ್ ನಮ್ಮ ಸಂತೋಷ ಅದು ಉಪ್ಪೊಡಿ ದಾಯ ಪಂಡ ಮುಲ್ಪವು ಇತ್ತಲ್ನ ಶಾಶ್ವತ ಹತ್ತು ಒಂತೆ ಟೈಮ್ ಗತೆ ಅಚ್ಚ ದೇವರ ಕೊರ್ನೆಟ್ ನಮ್ಮ ಖುಷಿ ಆದ ಉಪ್ಪೊಡು ಬುಕ್ಕ ಒಂದು ವಿಷಯ ಪನ್ಪೇರು ಆತ್ಮವಿಚ್ಚರಣಾರ್ಚನಂ ಅಂಚದು ಗುರು ನಕಲ್ನ ಚರಣ ಕಮಲನ ಅರ್ಚಿಸೋಡು ಅವೇ ಭಗವಂತನ ಶ್ರೇಷ್ಠ ಭಕ್ತರ್ನ ಆಶ್ರಯಗೆತ್ತು ನೋಡು ಒಂದು ಪನ್ಪೇರು ಅಂಚ ಪ್ರಭುಪಾದ ಇದನ್ ಭಾರಿ ಪೊರ್ಲೋಡು ಈ ಶ್ಲೋಕಡ್ ನಮಕ್ ವಿವರಿಸೋರು ಭಾವಾರ್ಥ ಅರ್ಥುಲೆ ಈ ಶ್ಲೋಕಡ್ ಮಸ್ತ್ ವಿಸ್ತಾರವಾದ ವಿವರಿಸಾನ ಸುಮಾರು ಮುಖ್ಯ ಪದ ಉಂಡು ಮಸ್ತ್ ವಿಷಯ ಪಂತಾರೆ ಈ ಒಂದು ಶ್ಲೋಕಡೆ ಆಂಡ ಪ್ರತಿಯೊಂಜೆತ ಮುಖ್ಯಾಂಶಲೇನು ಸಂಕ್ಷೇಪವಾದ ನಮ್ಮ ಚರ್ಚೆ ಮನ್ಪುಗ ಅಂತ ಪನ್ಪೇರು ಆತ್ಮವಿಚ್ಚರಣಾರ್ಚನಂ ಪನ್ಪುನ ಲಾಸ್ಟ್ ದ ಪದ ಐನ್ ಫಸ್ಟ್ ಹೈಲೈಟ್ ಮನ್ಪೇರು ಮುಲ್ಪ ಅದೇ ಆತ್ಮವಿಚ್ಚರಣಾರ್ಚನಂ ಪಣ ಆತ್ಮವಿತ್ ಪಂಡ ಆತ್ಮ ಸಾಕ್ಷಾತ್ಕಾರ ಮಂತು ನಕ್ಲು ಇಜಿಂದ ಅಧಿಕೃತವಾಯಿನ ಗುರು ಅವೇ ಸಂಪ್ರದಾಯದ ಬರ್ಪುನ ಅಧಿಕೃತವಾಯಿನ ಗುರು ಅಂಚದು ಪಣ ಏರು ದೇವರೇನು ಸಾಕ್ಷಾತ್ಕಾರ ಮಂದೇರು ಅಂಚಿನಕ್ಲು ಅಂಡ ವ್ಯಕ್ತಿ ಆತ್ಮ ಸಾಕ್ಷಾತ್ಕಾರ ಅದು ಪರಮಾತ್ಮನೊಡನೆ ತನ್ನ ಸಂಬಂಧನ ಅರಿವುನೆತ ಹೊರತು ಆಧಿಕೃತ ಗುರು ಆರ್ಎಸ್ ಅಸಾಧ್ಯ ತುಲೆ ಇರು ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತಿಜರು ಅಂಚಿನಕ್ಲು ಗುರು ಆರೆ ಸಾಧ್ಯ ಇಜ್ಜಿನ್ ಪನ್ಪೇರು ತುಲೆ ಸ್ಪಷ್ಟವಾದ ಪನ್ಪೇರು ಅವೇ ಮಲ್ಪ ಪ್ರಭುಪಾದೆ ಪನ್ಪುನೆ ಅಸಾಧ್ಯ ಅದೇ ಇತ್ತೆ ತುಲೆ ಈ ಕಲಿಯುಗಡಿ ಇತ್ತು ಏರೇರೇನ ಗುರು ಮಂತೊಂದುಲ್ಲೇರು ಅದೇ ಆಕ್ಲಿಗೆ ಶಾಸ್ತ್ರ ಗೊತ್ತು ಬೋಜಿ ದೇವರನ್ನ ಆಕ್ಲಿ ಪೂಜೆ ಮನ್ಪೋಡು ಈಜಿ ದಾಲ ಬರ್ಚಿ ಅದೇ ಮಲ್ಲ ಮಲ್ಲ ಮಂತೊಂದು ತುಲೆ ಇನ್ನು ಕಲಿಯುಗದ ಮಲ್ಲ ದೋಷ ಅವೇ ನಮ್ಮ ತೆರೆಯೋಡಾಯ್ನ ತುಲೆ ಪ್ರಭುಪಾದ ಎತ್ತು ಪೊರ್ಲು ಪುಣ ಈ ಕಲಿಯುಗದ ಅಧಿಕೃತವಾಯಿನಾರು ಆಚಾರ್ಯರು ಪ್ರಭುಪಾದ ನಮ್ಮ ಇಸ್ಕಾನ್ ಸಂಸ್ಥೆದ ಆಚಾರ್ಯರಾಯನ ಶ್ರೀ ಶ್ರೀಮದ್ ಕೃಷ್ಣ ಕೃಪಾಮೂರ್ತಿ ಅಭಯಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದ ಆರು ನಮಗ್ ಪನ್ನೊಂದುಲ್ಲೇರು ತುಲೆ ದಾದ ಪನ್ನೊಂದುಲ್ಲೇರು ಆತ್ಮವಿತ್ಪನ್ನ ಆತ್ಮ ಸಾಕ್ಷಾತ್ಕಾರ ಮಂತೊನ್ನೈ ಇಜಿನ ಅಧಿಕೃತ ಗುರು ವ್ಯಕ್ತಿ ಆತ್ಮ ಸಾಕ್ಷಾತ್ಕೃತ ಆದ ಪರಮಾತ್ಮನೊಟ್ಟಿಗೆ
ತನ್ನ ಸಂಬಂಧನ ಅರಿಯಂದನ ಹೊರತು ಆದಿಕೃತ ಗುರುವಾಯರೆ ಅಸಾಧ್ಯ ಅಕ್ಲು ಗುರುವಾಯರೆ ಯೋಗ್ಯ ಹತ್ತಿಗೆ ವ್ಯಕ್ತಿ ಆದಿಕೃತ ಗುರುನು ಅರಸೋಡು ಫಸ್ಟಾಯೇ ಒಂಜಿ ಗುರುನ ಆಶ್ರಯಗೆ ತೊನೋಡಿಗೆ ಅಕ್ಲನ ಸೇವೆ ಮನ್ಪೋಡಿಗೆ ಏನ್ ಪನ್ಪೇರು ಉಪನಿಷತ್ತು ಪುರಾಣಡ್ ಮತ ಬೊಕ್ಕ ಆಡ ಶರಣಾಗತಾವುಡು ದಾಯೆ ಪಂಡ ಆಡ ಪ್ರಶ್ನೆ ಮನ್ಪುನೆಡ್ದು ಬೊಕ್ಕ ಅರೆನ್ ಪೂಜೆ ಮನ್ಪುನೆಡ್ದು ವ್ಯಕ್ತಿ ಆಧ್ಯಾತ್ಮಿಕ ಸಾಧನೆಲೇನು ಕಲ್ಪೊಲಿ ಪನ್ಪುನೇನು ಮುಲ್ಪ ವಿಧಿಸಲಾತಂಡು ಅದೇ ಅಪಗಾಯ ಅಧ್ಯಾತ್ಮಡು ಆಯ್ ದುಂಬು ಬರ್ಪೆ ಅದೇ ಆಯ್ ಒಂಜಿ ಗುರುನ್ ಸ್ವೀಕಾರ ಮನ್ಪೋಡು ಆರ್ನ ಸೇವೆ ಮನ್ಪೋಡು ಆಡ ಪ್ರಶ್ನೆ ಮನ್ಪೋಡು ಅದೇ ಅಧ್ಯಾತ್ಮದ ಬಗ್ಗೆ ಇಂಚ ಅಧ್ಯಾತ್ಮಡು ದುಂಬು ಬರ್ಪುನೆ ಅಂತ ಏನ್ ಮುಲ್ಪ ಫಸ್ಟ್ ವಿಷಯನ್ ಪನ್ಪೇರ್. ನೆಕ್ಸ್ಟ್ ಸ್ವಧರ್ಮ ಆಚರಣೆ ಸುರು ವಿಹಿತ ಆದುಂಡು ಅವೇ ಸ್ವಧರ್ಮ ನಮ್ಮ ಭೌತಿಕ ಶರೀರನ ಪಡೆದಿಪ್ಪು ನಾಡೆ ಮುಟ್ಟಲ ನಮಕ್ಕೋಸ್ಕರ ಸುಮಾರು ಧರ್ಮಲೇನು ವಿಧಿಸಲಾತುಂಡು ನಮ್ಮ ಶರೀರ ಉಂಡತೆ ಈ ಶರೀರ ನಿರ್ವಹಣೆಗೆ ನಮ್ಮ ಕೆಲಸ ಮನ್ಪುಡೆ ಅವೇ ಭಗವದ್ಗೀತೆ ಬಾರಿ ಸ್ಪಷ್ಟವಾದ ಪನ್ಪುಂತುಲೆ ಕೆಲಸ ಏರೆಗ್ಲ ಮನ್ಪಂದೆ ಕುಲ್ಲರ ಅಪ್ಪುಜಿ ಭಗವದ್ಗೀತೆ ಸ್ಪಷ್ಟ 3ನೇ ಅಧ್ಯಾಯ 5ನೇ ಶ್ಲೋಕ ನಹಿ ಕಶ್ಚಿತ್ ಕ್ಷಣಮಪಿ ಜಾತು ತಿಷ್ಟತಿ ಅಕರ್ಮಕೃತ್ ಏರೆ ಅವಡಿಗೆ ಒಂಜಿ ಕ್ಷಣಲ ದಾಲ ಮನ್ಪಂದೆ ಕುಲ್ಲರ ಅಪ್ಪುಜಿಗೆ ನಮ್ಮ ಶರೀರ ನಿರ್ವಹಣೆಗೋಸ್ಕರ ನಮ್ಮ ಕೆಲಸ ಮನ್ಪುಡೆ ಅವೇ ಕೆಲಸ ಮನ್ಪುನೇನು ಬುಡೋಡು ಪಂಡದು ಓ ಶಾಸ್ತ್ರಲ ಪನ್ಪುಜಿ ಡ್ಯೂಟಿ ಮನ್ಪೋಡೆ ಮಾತೆರೆಗ್ಲವೇ ಅಕ್ಲಕ್ಲ ಡ್ಯೂಟಿ ಅಕ್ಲು ಮನ್ಪೋಡು ಅವು ಕೆಲವು ಪನ್ಪೆರ್ ಅಂಚ ಅದೇ ಅವು ಸರಿಯಾದ ಶಾಸ್ತ್ರನ ಅರ್ಥ ಮಂತುಂಜಿರಕ್ಲು ಅಂಚಿನಕ್ಲು ಪನ್ಪುನೆ ಅದೇ ಅಂಚ ನಮ್ಮ ಡ್ಯೂಟಿ ಮಂತುಜಿನ ಕೆಲಸ ಮಂತು ನಮ್ಮ ಜೀವನ ಎಂಚ ನಿರ್ವಹಣೆ ಆಪನೆ ಪನ್ಲೆಗೆ ಅವೇ ಜೀವನ ನಿರ್ವಹಣೆ ಆವಂಡ ಕೆಲಸ ಮನ್ಪೋಡೆ ಭಗವದ್ಗೀತೆ ಬಾರಿ ಸ್ಪಷ್ಟವಾದ ಪನ್ಪುಂತುಲೆ ಅನ್ ಮಾತೆಲ್ಲ ಶ್ಲೋಕ ತೋಜಾಬಂಡ ಅವೇ ಭಗವದ್ಗೀತಡ್ ಈ ವಿಷಯನ ಭಗವಂತನೇ ಬಾರಿ ಸ್ಪಷ್ಟವಾದ ಪನ್ಪೇರು ನಮ್ಮ ಕೆಲಸನ ಪ್ರತಿಯೊರಿಯಲ್ಲ ಮನ್ಪೋಡ ನಕ್ಲಕ್ಲ ತುಲೆ 3ನೇ ಅಧ್ಯಾಯ ಪನ್ಪೇರು ಅವೇ ಬಾರಿ ಸ್ಪಷ್ಟವಾದ ಪನ್ಪೇರು ಏರ್ಲ ಒಂಜಿ ಕ್ಷಣಲ ಉವೆಲ್ಲ ಮನ್ಪಂದೆ ಕುಲ್ಲರ ಅಪ್ಪುಜಿಗೆ ತುಲೆ ನಹಿ ಕಶ್ಚಿತ್ ಕ್ಷಣಮಪಿ ಜಾತು ತಿಷ್ಟತಿ ಅಕರ್ಮಕೃತ್ ಕಾರ್ಯತೆ ಹವಶ ಕರ್ಮ ಸರ್ವ ಪ್ರಕೃತಿ ಜೈರ್ಗುಣೆ ಪ್ರಕೃತಿರ್ದ ಬತ್ತನ ಗುಣಕ್ಲೆಗ್ ಅನುಗುಣವಾದ ಕರ್ಮನ ಪ್ರತಿಯೊರಿಯಲೇ ಮನ್ಪೊಡೆ ಆಪುಂಡು ಪ್ರತಿಯೊರಿಯಲ್ಲ ಅಕ್ಲಕ್ಲ ಡ್ಯೂಟಿ ಅಕ್ಲಕ್ಲು ಮನ್ಪೊಡತೆ ಏಟ ಮಾತಾಜಿನಕ್ಲೆಗ್ ಇಲ್ಲದ ಡ್ಯೂಟಿ ಉಪ್ಪುಂಡು ಕೆಲವರಿಗೆ ಆಫೀಸ್ದ ಡ್ಯೂಟಿ ಉಪ್ಪುಂಡತೆ ಅಂಚಿನಲ್ಲ ಅಕ್ಲ ಡ್ಯೂಟಿ ಉಪ್ಪು ನೈನ್ ಮನ್ಪೊಡೆ ಅಂಚಾಯಿನೆಡ್ದವರ ಏರ್ಲ ಒಂಜಿ ಕ್ಷಣಲ ಅಲ್ಲ ಇಲ್ಲ ಮನ್ಪಂದೆ ಇಪ್ಪರೆ ಸಾಧ್ಯ ಇಜ್ಜಿನ್ ಪನ್ಪೇರು ಭಗವಂತ ಏದು ಪನೊಂದು ಪೋಪರ್ ತುಲೆ ಅಂಚದ ತುಲೆ ಬೊಕ್ಕ ಏರು ಕೆಲವರು ಮಿಥ್ಯಾಚಾರಿ ಉಳ್ಳೇರು ಅದೇ ಅಕ್ಲು ಎದುರು ಹಿಡ್ದು ಮಾತ್ರ ಕಂಟ್ರೋಲ್ ಮನ್ಪನ ಉಲ್ಲ ಹಿಡ್ದು ಅಕ್ಲು ಭೌತಿಕ ಕಡೆ ಉಪ್ಪೇರು ಅವು ಪುನಃ ಮಿಥ್ಯಾಚಾರ ಅಂತ ಪನ್ಪೇರು ಡೋಂಗಿ ಅಂಚದ ಏತ್ ಪನ್ಪೇರು ಪಂಡ ಭಗವಂತ ತುಲೆ ನಿನ್ನ ನಿಯಮಿತ ಕರ್ಮ ನೀ ಮನ್ಪುಲ ಅಂತ ಪನ್ಪೇರು ದಾಯ ಪಂಡ ಅಂಚ ಮನ್ಪುನ ಕರ್ಮನ್ ಮನ್ಪಂದೆ ಇಪ್ಪುನ ಹಿಡ್ದು ಎಡ್ಡೆ ಅಂತ ಪನ್ಪೇರು ಕರ್ಮನ್ ಮನ್ಪಂದೆ ದೇಹನು ಉರಿಪವನರೆ ಸಾಧ್ಯ ಇಜ್ಜಿ ತುಲೆ ನಮ್ಮ ಕರ್ಮ ಅಂತಿಜಿನತೆ ಜೀವನ ನಿರ್ವಹಣೆ ಅಪ್ಪನಿಂಚತೆ ನಮಗ್ ತಿನ್ನೋಡದಾಲ ಕೆಲಸ ಮನ್ಪೊಡತೆ ದೇವ್ರು ಸ್ಪಷ್ಟ ಅನ್ಪೇರು ಭಗವದ್ಗೀತೆ ತುಲೆ ಅದೇ ಮಾತಾಡಿಗಳ ಶ್ಲೋಕ ತೋಜೊಂದು ಸ್ಪಷ್ಟ ಅದೇ ಭಗವಂತನೇ ಪನ್ಪೇರು 3ನೇ ಅಧ್ಯಾಯದ 8ನೇ ಶ್ಲೋಕ ಅವೇ ಕರ್ಮನ್ ಮನ್ಪಂದೆ ದೇಹನು ಉರಿಪವನರೆ ಸಾಧ್ಯನೇ ಇಜ್ಜಿ ಅದೇ ಕೆಲಸ ಮನ್ಪೊಡೆ ಕೆಲಸ ಮನ್ಪರ ಅಲ್ಲಿಂದ ಒಲ್ಪಲ ಪಂತಿಜಾರ ಅಂಚದ ಮುಲ್ಪ ಪ್ರಭುಪಾದ ಬಾರಿ ಪೂರ್ಲ ಎಕ್ಸ್ಪ್ಲೇನ್ ಮನ್ಪೇರು ತುಲೆ ಅಂಚದ ಭೌತಿಕ ಶರೀರನ ಅಡೆ ನಡೆ ಮುಟ್ಟ ನಮಕ್ ಸುಮಾರು ಧರ್ಮಲೇನ್ ಪಂತೇರು ಅಂಚಿನ ಧರ್ಮಲು ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಬೊಕ್ಕ ಶೂದ್ರ ಪನ್ಪುನ 4 ವರ್ಣ ಪದ್ಧತಿಡ್ ವಿಂಗಡಿತಾದುಂಡು ಶಾಸ್ತ್ರಲೇಡ್ ವಿಶೇಷವಾದ ಭಗವದ್ಗೀತೆಡ್ ಈ ವರ್ಣ ಧರ್ಮನ ವಿಶೇಷವಾದ ಪನೆರಾತನ್ ಅವೇ ಈ 4 ವರ್ಣ ಪಂಡ ಚತುರ್ವರ್ಣ ಪಂತೇರು 4ನೇ ಅಧ್ಯಾಯ ಬರ್ಪುಂಡು ಪಣ ದೇವರೇ ಸೃಷ್ಟಿ ಮಂತನಗೆ ಚತುರ್ವರ್ಣ ಮಯಾ ಸೃಷ್ಟ ಗುಣ ಕರ್ಮ ವಿಭಾಗಶ ಪಣ ಅಕ್ಲ ಗುಣ ಬೊಕ್ಕ ಕರ್ಮಗನುಸಾರವಾದ ಈ 4 ವರ್ಣನ ಅರು ಸೃಷ್ಟಿ ಮಂದಿರು ವರ್ಣ ಬೊಕ್ಕ ಆಶ್ರಮ ಉಂಡವೆ ವರ್ಣಾಶ್ರಮ ಪದ್ಧತಿ ಅಂದ್ರೆ ವರ್ಣ ಪಣ 4 ಬ್ರಾಹ್ಮಣ
ಕ್ಷತ್ರಿಯ ವೈಶ್ಯ ಶೂದ್ರ ಅಣ್ಣ ಕಲಿಯುಗಡು ಉಂಡತೆ ಸ್ಕಂದ ಪುರಾಣ ಪನ್ಪುಂಡು ಕಲೌ ಶೂದ್ರ ಸಂಭವಾನ್ ಕಲಿಯುಗಡು ಪುಟ್ಟನಕಲು ಪೂರ ಶೂದ್ರಿರಿ ಅವೇ ಅಂಚದು ಮುಲ್ಪ ದಾದ ಪನೊಂದುಲ್ಲೇರು ಪ್ರಭುಪಾದ ಭಾವಾರ್ಥಡ್ ಸ್ವಧರ್ಮಾಚರಣಂ ಪಂಡ ವರ್ಣೋಚಿತವಾಯಿನ ವಿಹಿತ ಧರ್ಮ ಲೇನು ಶ್ರದ್ಧಾಪೂರ್ವಕವಾದ ಬೊಕ್ಕ ಶಕ್ತಿ ಅನುಸಾರವಾದ ಆಚರಿಸೋಡು ನಮಕ್ ಈ ಕಲಿಯುಗಡು ಬಾರಿ ಬಂಗ ಅವೇ ಅಂಚದು ನಮಕ್ ಕೇತು ತೀರುಡು ಆತ್ಮ ಅನ್ಪೊಡಿಗೆ ನಮ್ಮ ಡ್ಯೂಟಿ ಅಂತಲೇ ದೇವರ ಫೋರ್ಸ್ ಮಂತೇರ್ ಅದೇ 100% ಮನ್ಪರ ಪನೊಂದು ಇಜ್ಜೇರ್ ಶಕ್ತಿ ಆ ಶಬ್ದ ಯೂಸ್ ಮನ್ಪರ್ ನಮ್ಮ ಶಕ್ತಿಗೆ ಅನುಸಾರವಾದ ತುಲೆ ಏನ್ ಮತ್ ನಮ್ಮ ತಿರಿಯುಡು ಪಂಪ್ನ ಈಕ್ ಇಜಿನ ಏರ ನಮ್ಮ ತುಲೆ ಮಂಡ ತಿರ್ಗಾವನಾಗ್ಲು ಮಸ್ತ್ ಜನ ಉಳ್ಳೇರು ಅದೇ ಉಲ್ಟ ಪಂಡದ ಕೊರ್ಪುನಾಗ್ಲು ಅದೇ ಹೆಚ್ಚಿನ ಪಂಡದ ಕೊರ್ಪುನಾಗ್ಲು ಉಳ್ಳೇರು ಮುಲ್ಭಾವನೆ ಪಂಪೇರು ಶ್ರದ್ಧಾಪೂರ್ವಕವಾದ ಬೊಕ್ಕ ಶಕ್ತಿ ಅನುಸಾರವಾದ ಆಚರಿಸೋಡು ಏ ತಾಪುನ ಆತ ನಮ್ಮ ಮನ್ಪೊಡಿಗೆ ಒರಿಯೇ ಬೊಕ್ಕೊರಿಯನ ಧರ್ಮನ ಆಚರಿಸಿರಬಲ್ಲಿ ವ್ಯಕ್ತಿ ಒಂಜಿ ವರ್ಣ ಸಮುದಾಯದ ಪುಟ್ಟುಂಡ ಆ ವರ್ಣದ ಧರ್ಮಲೇನ ಆಚರಿಸೋಡು ಆಂಡ ಒರಿಯೇ ಆಧ್ಯಾತ್ಮಿಕ ಸ್ವರೂಪದ ಮಟ್ಟಗೆ ಏರುನ ಮೂಲಕ ವಿಶಿಷ್ಟ ವರ್ಣ ಇಜ್ಜಿಂಡ ಸಮಾಜದ ಪುಟ್ಟುನ ಉಪಾಧಿನ ದಾಟುನಾಥ ಭಾಗ್ಯಶಾಲಿ ಆದಿತ್ತನ ಅಪ್ಪಗ ಆಯನ ಸ್ವಧರ್ಮ ದೇವೋತ್ತಮ ಪರಮ ಪುರುಷನ ಸೇವೆ ಒಂಜಿ ಆದು ತುಲೆ ಆ ಉಪಾಧಿನ ದಾಟುನ ಭಾಗ್ಯ ಶಾಲಿ ಆದಿತ್ತನ ತುಲೆ ಈ ಭಕ್ತಿಗೆ ಬರ್ಪುನ ದೇವನ ಭಕ್ತಿ ಸೇವೆ ಮನ್ಪುನ ಉಂಡತೆ ಅವು ಭಾಗ್ಯವಂತರಿಗೆ ಸಾಧ್ಯ ತುಲೆ ಭಗವಂತನ ಬಗ್ಗೆ ಕೇನರ್ ತಿಕ್ಕುನ ಅದೇ ಈ ಜಪ ಮನ್ಪೆರೆ ಭಗವದ್ಗೀತೆ ಭಾಗವತಂ ಕ್ಲಾಸಕ್ಕೆ ಏನುನ ಏಕಾದಶಿ ವ್ರತ ಪತ್ತುನ ಮತ ಮೆಕ್ಲೆ ನಮ್ಮ ಅರ್ಥವಂತು ನೋಡಕಲ್ ಭಾಗ್ಯಶಾಲಿಗೆ ಈ ದೇವರನ ಕಥೆಗೆ ಏನು ಉಂಡತೆ ಸ್ಕಂದ ಪುರಾಣದ ಪನ್ಪೇರು ನಾರದೇರ ಪನ್ಪೇರು ಅಂಚಿನಕ್ಲೆಗೆ ಎನ್ನ ಮಲ್ಲ ನಮಸ್ಕಾರ ಇರ್ ದೇವರನ ವಿಷಯಕ್ಕೆ ಏನುವರು ಉಂಡತೆ ಪಂಡ ಉಲ್ಪಲತ್ತು ಸಂಪ್ರದಾಯಡ್ ಬತ್ತದು ಸರಿಯಾದ ಗುರು ಪರಂಪರೆಡ್ ಬತ್ತದು ದೇವರನ ಕಥೆಗೆ ಏನಾರ ಅಕ್ಲೆಗೆ ಎನ್ನ ಮಲ್ಲ ನಮಸ್ಕಾರ ನಾರದೇರ್ ಪಾಡುವೇರು ದಾಯಪಂಡ ಅವ್ರ ಪಂಪೇರ್ ನಾರದೇರ್ ಅಕ್ಲು ಸಾಮಾನ್ಯ ವ್ಯಕ್ತಿಯೊತ್ತಿಗೆ ವಿಶೇಷವಾದ ಭಗವಂತನ ಕೃಪೆಗೆ ಪಾತ್ರ ಆಯ್ನಕ್ಲಿಗೆ ದಾಯಪಂಡ ಕಾರಣಲ ಪನ್ಪೇರು ಪಂಡ ಏರ್ನ ಪಾಪ ನಾಶ ಆತಜಿ ನಾಶ ಆರೆ ಸ್ಟಾರ್ಟ್ ಆತಜಿ ಅಂಚಿನಕ್ಲು ದೇವರನ ವಿಷಯಕ್ಕೆ ಏನಾರ ಸಾಧ್ಯನೇ ಇಜಿ ದಾಯಪಂಡ ಪಾಪ ಪನ್ಪುನ ಪಾಶ ಬಲ್ಲೊಂದು ಪನ್ಪೇರು ಅವು ಅಕ್ಲೇನ್ ಪತ್ತೊಂಡಿಗೆ ಕೇನೋರ್ಚಿ ದೇವರನ ವಿಷಯ ಕೇನೋರ್ಚಿ ಕೇಂಡ ಈ ಉದ್ಧಾರ ಅಪ್ಪ ಅಂದ್ ತುಲೆ ಅಂಚದ ಇತ್ತು ಜನ ಕೇನೊಂದಿಲ್ಲಾರ ಪಂಡ ನಮ್ಮ ಭಾಗ್ಯಶಾಲಿ ಅವೇ ಐಟ್ರ ಅಡ್ಡು ಪಾತೆರನೇ ಇಜ್ಜಿ ಪಾತೆರ ಅವೇ ಇತ್ತು ಪನ್ಪೇರ್ ನಾರದರು ಭಾರಿ ಪೊರ್ಲು ಪನ್ಪೇರು ಪಾಪ ಪನ್ಪುನ ಬಲ್ಲು ಪತ್ತೊಂಡಿಗೆ ನಮನ್ ರಡ್ಡು ಬಲ್ಲು ಅಂಚಿನಕ್ಲು ಮಾತೆಲ್ಲ ಈಗಲ ಕೇನರಪ್ಪ ಜೊತೆ ಜನ ದೇವರನ ವಿಷಯಕ್ಕೆ ಏನು ಶ್ರದ್ಧೆ ಕೊಡ್ದತೆ ಭಾರಿ ಕಮ್ಮಿ ಅದೇ ಪಂಡ ಸಂಪ್ರದಾಯದ ಕೇನುನಕ್ಲಂತೂ ಕಮ್ಮಿ ಅವೇ ಅಂಚೆ ಮತಕ್ಕೆ ಏನು ಅಕ್ಲಿ ಮಸ್ತ್ ಭಾಗ್ಯವಂತೇರ ಬಾಕಿದ ಅವಳು ಪಂಡ ಆತು ತೋಡಿ ಅವಳು ಅಲ್ಪದ ಮುಲ್ಪದ ವಿಷಯ ಪಾತೇರ ಟೈಮ್ ವೇಸ್ಟ್ ಅದೇ ಅಲ್ಪಕ್ಕೇನು ನಮ್ಮ ಧಲ ಮಿತ್ತು ಬರ್ಪೂಜ ಅವೇ ಮಸ್ತ್ ಕೇಂಡ ಆತೆ ಅಂಚದು ಇದೇನ್ ಮುಲ್ಪ ನಮ್ಮ ಅರ್ಥವಂತು ನೋಡು ಅಂಚ ಪ್ರಪಾತ್ ಪನ್ಪರ ಭಾಗ್ಯಶಾಲಿ ಅವೇ ಅಂಚದ ಅಕಲ್ದಾದೆ ಭಾಗ್ಯಶಾಲಿ ಆದಿತ್ತಂಡ ಅಪ್ಪಗ ಆಯನ ಸ್ವಧರ್ಮ ದೇವೋತ್ತಮ ಪರಮ ಪುರುಷನ ಸೇವೆ ಒಂಜೇ ಆದುಪ್ಪುಂಡು ಅವೇ ಭಗವಂತನ ಸೇವೆ ಒಂಜೇ ಆದುಪ್ಪುಂಡು ದೇವರನ ಸೇವೆ ಮನ್ಪುನ ಅವೇ ಅಂಚದ ಕೃಷ್ಣ ಪ್ರಜ್ಞೆಡ್ ದುಂಬು ಪೋಯಿನಕ್ಲ ನಿಜವಾಯಿನ ಧರ್ಮ ಪಂಡ ಭಗವತ್ ಸೇವೆ ಇರು ಕೃಷ್ಣ ಪ್ರಜ್ಞೆನ್ ಸ್ವೀಕಾರ ಮನ್ಪುರ ಅಕ್ಲ ನಿಜವಾಯಿನ ಸೇವೆ ಪಂಡ ಧರ್ಮ ಪಂಡ ಭಗವತ್ ಸೇವೆ ದಯಪಂಡ ಭಾಗವತಡು ಆಜಿ ಕ್ವಶನ್ ಮಾತೆರೆಗ್ಲ ಗೊತ್ತುಂಡು ಫಸ್ಟ್ ಅಧ್ಯಾಯ ಒಂಜಿನದ ಪ್ರಶ್ನೆ ಸಾಮಾನ್ಯ ಜನಕ್ಲೆಗ್ ಅತ್ಯಂತ ಶ್ರೇಯಸ್ಕರವಾಯಿನ ಇಂಚಿನ ಅಂದು ಎರಡನೇ ಪ್ರಶ್ನೆ ಪೂರಾ ಧರ್ಮ ಗ್ರಂಥದ ಸಾರ ಇಂಚಿನ ಅಂದು ಈ ಎರಡು ಪ್ರಶ್ನೆಗಳ ಉತ್ತರದಾದೆ ಸವೈಪಂ ಸಾಪರೋ ಧರ್ಮೋ ಯಥೋ ಭಕ್ತಿರದೋಕ್ಷಜೆ ಅಹಿತುಕಿ ಅಪ್ರತಿಹತ ಯಯಾತ್ಮ ಸುಪ್ರಸೀದತಿ ಪನ್ಪೇರು
ಸವೈ ಪುಂಸ ಮಾತಾ ಮಾನವರಿಗ್ಲ ಶ್ರೇಷ್ಠವಾಯಿನ ಧರ್ಮ ಪಂಡಗೆ ಭಗವಂತನ ಭಕ್ತಿ ಸೇವೆ ಮನ್ಪುನಗೆ. ಅವೇ ಆ ಭಕ್ತಿ ಸೇವೆ ಇಂಚ ಉಪ್ಪುಡಿಗೆ ಅಹಿತುಕಿ ಅಪ್ರತಿಹತ. ಅಹಿತುಕಿ ಮೀನ್ಸ್ ಅನ್ಮೋಟಿವೇಟೆಡ್, ಅಪ್ರತಿಹತ ಪಂಡ ಅನ್ಇಂಟರಪ್ಟೆಡ್. ಅದೇ ಅಂಚದ ಅವು ವೈದ್ಯುಲ ತಾದುತ್ತರ ಬಲ್ಲಿಗತೆ ಪುನಃ ಪ್ರೇರಿತ ಬಂಡ ಅವು ತಿಕ್ಕುಣುನ್ ಭಕ್ತಿ ಮನ್ಪುನೆ ಎಂದು ತಿಕ್ಕುಣುನ್ ಭಕ್ತಿ ಮನ್ಪುನೆ. ಅಹಿತುಕಿ ಪನ್ಪರೆ ಐಕ್ ಓಲ ಪ್ರೇರಣೆ ಉಪ್ಪರೆ ಬಲ್ಲಿಗೆ. ಅದೇ ಭಕ್ತಿ ಮನ್ಪುನ ಎನ್ನ ಧರ್ಮ ದೇವರನ ಸೇವೆ ಮನ್ಪುನ ಎನ್ನ ಧರ್ಮ ಅಂಚ ಆದುಪ್ಪೊಡಿಗೆ ಬೊಕ್ಕ ಅವು ಒಂಜಿ ದಿನ ಮಂತನ ಮನದ ನಿಜ ಅಂಚ ಉಪ್ಪರೆ ಬಲ್ಲಿಗೆ ಐಕ ಅಪ್ರತಿಹತ ಅವು ನಿರಂತರವಾಯಿನ ಆದುಪ್ಪೊಡಿಗೆ. ಇಂಚ ಏರು ಭಕ್ತಿ ಮನ್ಪೆರು ಯಯಾತ್ಮ ಸುಪ್ರಸೀದತಿಯನ್ನು ಪನ್ಪೆರ ಅಕ್ಕಲ ಆತ್ಮಗ ಸಂಪೂರ್ಣ ತುಷ್ಟಿ ತಿಕ್ಕುನಿಗೆ ಅಕ್ಕಲು ಖುಷಿ ಆಪೆರಿ. ಅಂಚಿನ ಭಕ್ತಿ ಏರು ಮನ್ಪೆರ್ತಲ್ಲ ಅವು ನಿಜವಾಯಿನ ಭಕ್ತಿನ ಪನ್ಪೆರೆ. ಅವು ಉತ್ತಮವಾಯಿನ ಭಕ್ತಿ ಪಂಡ ಐಟು ದೇವರು ಖುಷಿ ಆಪೇರು ನಮಕ್ಲ ಖುಷಿ ತಿಕ್ಕೊಂಡು ಅಂಚೆ ಏರು ಭಕ್ತಿ ಮನ್ಪೆರು. ಅವೇ ಆಸೆ ಆಕಾಂಕ್ಷೆ ಇಜಂದೆ ದೇವರು ಎಂಕಿರ್ಬೋದು ಅವೇ ಅಂಚಿನ ನೆಟ್ಟಿಯರು ಭಕ್ತಿ ಮನ್ಪೆರ ಐನು ಶ್ರೇಷ್ಠವಾಯಿನ ಭಕ್ತಿನ ಪನ್ಪೆರು ಶುದ್ಧ ಭಕ್ತಿನ. ಅಂಚದ ಮುಲ್ಪ ನೆಕ್ಸ್ಟ್ ಪನ್ಪೆರು ಪ್ರಭುಪಾದ ವ್ಯಕ್ತಿ ಜೀವ ಭೌತಿಕ ಕಲ್ಪನೆ ದಿಪ್ಪು ನಡೆಗ ಆಯೆ ಸಾಮಾಜಿಕ ಸಂಪ್ರದಾಯ ಅನುಸಾರವಾದ ಕರ್ತವ್ಯನ ನಿರ್ವಹಿಸೋಡು. ಭಕ್ತಿ ಮನ್ಪುನೆ ಪಂಡ ಪೂರ ಬುಡ್ಪುನೆ ಹತ್ತು. ಅದೇ ಬೊಡೆದ್ದಿ ಜೋಕ್ಲು ಕಂಡನಿ ಅವು ಮತ್ತು ಬುಡ್ದು ಬಲಿಪನ ಹತ್ತು ఆయన ಇದೆಲ್ಲ ತೂಡು. ಅದೇ ಬ್ಯಾಲೆನ್ಸ್ ಮನ್ಪುಡ. ಅದೇ ఆయన ಭೌತಿಕ ಜೀವನ ಆಧ್ಯಾತ್ಮಿಕ ಜೀವನ ఆయన ಜೀವನನ ಬ್ಯಾಲೆನ್ಸ್ ಮನ್ಪೋಡು. ಅವೇ ರಡ್ಲ ನಮ್ಮ ಫ್ಯಾಮಿಲಿ ಇತ್ತು ಭಕ್ತಿ ಮಂತ್ರ ಉಂಡತೆ ಪ್ರಭುಪಾದ ಪನ್ಪೇರು ಇವೇ ಭಾಗವತ ಮಾಡು ಮೂಜಿನ ಸ್ಕಂದಡೆ ಆ ವ್ಯಕ್ತಿ ಸನ್ಯಾಸಿ ನೆರೆದಿಲ್ಲ ಶ್ರೇಷ್ಠ ಅಂತ ಪನ್ಪೇರು. ಸನ್ಯಾಸಿ ಇರದಿಲ್ಲ ಶ್ರೇಷ್ಠಗೆ ಇರು ಫ್ಯಾಮಿಲಿ ಇತ್ತು ಉಂಡತೆ ಕಂಡಣಿ ಬೋಡಿದ್ದಿ ಜೋಕುಲು ಮಾತೆಲ್ಲ ಸೇರಿದು ಭಕ್ತಿ ಮನ್ಪೇರು ಅಕ್ಲು ಸನ್ಯಾಸಿಲ್ಲ ಮೀರು ಸೇರು. ಅವೇ ಕೆಲವರಿಗೆ ಹಂಚವು ಕೆಲವರಿಗೆ ಎತ್ತು ತಪ್ಪು ಕಲ್ಪನೆ ಇರುತ್ತದೆ ಪಂಡ ದೇವರನ್ನು ಪ್ರಾಪ್ತಿ ಮನ್ಪಂಡ ಸನ್ಯಾಸಗೆ ಎತ್ತನೋದು ಒಲ್ಪಲ್ಲ ಇಜ್ಜು ಶಾಸ್ತ್ರ ದೇವರ ಸನ್ಯಾಸಗೆ ಎತ್ತನಾಗ್ಲು ದೇವರ ನಾಡು ಪೋಪರ್ ಗ್ಯಾರಂಟಿ ಇಚ್ಚಿ. ಅವೇ ನಮ್ಮ ಐತೆ ಅಂಬರೀಷ್ ಮಹಾರಾಜನ ಕತೆ ತುಂಡ. ಅದೇ ದೇವರು ಏಡ ಖುಷಿಯಾರು. ಅದೇ ದುರ್ವಾಸ ಮುನಿ ಸನ್ಯಾಸಿ, ಅಂಬರೀಷ್ ಮಹಾರಾಜರು ಗೃಹಸ್ಥರು. ಅದೇ ಈರೆಗೆ ಭಗವಂತ ಇಷ್ಟ ಆಯ್ನೇರೆಗೆ ಪಲ್ಲೆಗೆ ಹೇರೆಗೆ ಭಗವಂತ ಇಷ್ಟ ಆಯ್ನೇರೆಗೆ ಪಲ್ಲೆ ಚಾಟ್ ಬಾಕ್ಸ್ ಭಗವಂತಗೆ ಏರು ಇಷ್ಟ ಆಯ್ರು ಭಗವಂತ ಏರೇನು ಬುಡ್ದು ಪಾಡಿಜರು ನಡ್ಜಲ್ಲ ಭಕ್ತರೇ. ಅದೇ ಅಂಬರೀಷ್ ಮಹಾರಾಜರು ಅದೇ ದಾಯ್ ದೇವರು ಏನು ತೂಪಾರು ದೇವರು ಉಂಡತೆ ಇದನ್ನು ಚೈತನ್ಯ ಮಹಾಪ್ರಭು ಬಾರಿ ಸ್ಪಷ್ಟವಾದ ಪನ್ಪಾರು. ನಾಹಂ ವಿಪ್ರೋ ನ ಚ ನರ್ಪತಿರ್ನಾಪಿ ವೈಶ್ಯೋ ನ ಶೂದ್ರೋ ನಾಹಂ ವರಣಿ ನ ಚ ಗೃಹಪತಿರ್ನೋ ವನಸ್ಥೋ ಯತಿರ್ವಾ ಕಿಂತು ಪ್ರೋದ್ಯಂ ಕಿಲ ಪರಮಾನಂದ ಪೂರ್ಣಾಮೃತಾಬ್ದೇರ್ ಗೋಪಿ ಭರ್ತು ಪದ ಕಮಲಯೋರ್ ದಾಸ ದಾಸ ಅನುದಾಸ. ಅದೇ ದೇವರ ತೂಪುಜರೆ ನಮ್ಮ ಬ್ರಾಹ್ಮಣೇನ ಕ್ಷತ್ರಿಯನ ವೈಶ್ಯನ ಶೂದ್ರನ ಬ್ರಹ್ಮಚಾರಿಯ ಗೃಹಸ್ಥ್ಯನ ವಾನಪ್ರಸ್ಥ್ಯನ ಸನ್ಯಾಸೇನ ಓಲ ತೂಪುಜರಿ ದೇವರು ನಮ್ಮ ಇಂಚ ದೇವರೇನು ಪ್ರೀತಿ ಮನ್ಪ ದೇವ್ರ ಭಕ್ತಿ ತೂಪುನವೇ ಯಾನ್ ಫ್ಯಾಮಿಲಿ ಕೆಲವರಿಗೆ ಅವು ಉಪ್ಪುಣ್ಣತೆ ಆ ಫ್ಯಾಮಿಲಿ ಅದೇ ಭಕ್ತಿ ಏರೆಗ್ಲ ಮನ್ಪಲ್ಲಿ ದೇವರ ಐನು ಓಳ್ನ ತೂಪುಜಾರ್. ಅದೇ ಅಂಬರೀಷ್ ಮಹಾರಾಜನ ವಿಷಯ ತಗೊಂಡ ಅದೇ ಆ ರಾಜ ಆತು ನೋಂಡು ಅದೇ ಬೊಡೆದಿ ಉಳ್ಳರು ಜೋಕ್ಲು ಉಳ್ಳರು ದಾಯಿ ಭಗವಂತಗ ಆರ ಆತ ಇಷ್ಟ ಯಾರು. ಅದೇ ಆರ ಐಟಿ ಇತ್ತಲ್ಲ ಪೂರೆಲ್ಲ ದೇವರಿಗೋಸ್ಕರ ಸಮರ್ಪಣೆ ಮಂತನಾರು. ಅವೇ ಅಂಚ ದೇವರೇ ಪಂಡ ಭಕ್ತಿ ನಮ್ಮ ಓಳಿ ಇತ್ತಲ್ಲ ಮನ್ಪೊಲಿ ಅವೇ ಅಂಚದು ಇದನ್ನ ನಮ್ಮ ಅರ್ಥ ಮಂತು ನೋಡು. ಅವೇ ಅಂಚದು ಕೆಲವರಿಗೆ ಒಂಜಿ ತಪ್ಪು ಕಲ್ಪನೆ ಅದೇ ದೇವರೇನು ಪ್ರಾಪ್ತಿ ಮಂತರ ಆಪ್ನೆ ಸನ್ಯಾಸಿ ನಕ್ಲಿಗ ಇಂಚಿನಲ್ಲ ಕೆಲವರಿಗೆ ಉಂಡು. ಅವೇ ಖಾಲಿ ಸನ್ಯಾಸಗೆ ಎತ್ತದ ಅಂಚೆ ಒಂಜಿ ಕತೆ ಉಂಡು ಉಪನಿಷತ್ತರು ಬರ್ಪುಂಡು. ಒಂಜಿ ವೈಶ್ಯ ಅವೇ ಒಂಜಿ ವೈಶ್ಯ ಅಲ್ಲ ಒಂಜಿ ಸನ್ಯಾಸಿಲಗೆ ಪಂಡ ಒಂಜಿ ಸನ್ಯಾಸಿನ ಆಶ್ರಮಗೆ ಆಶ್ರಮದ ಎದುರುಂಡತೆ
ಒಂಜಿ ವೈಶ್ಯಾಸ್ತ್ರೀನ ಇಲ್ಲಿಗೆ ಪಂಡ ಆ ವೈಶ್ಯನ ಇಲ್ಲಡೆ ಗಿರಾಕಿ ಬರ್ಪೇರು ಅಂಚದು ಈ ಸನ್ಯಾಸಿ ಲೆಕ್ಕ ಮನ್ಪನೆಗೆ ಅದೇ ಸನ್ಯಾಸಿ ಬಂದ ಎಂಚಗೋಡು ಆಯ ಕಾಯ ವಾಚ ಮನಸ ಆಯನ ಶರೀರಡ್ದು ದೇವರನ ಸೇವೆ ಮನ್ಪೋಡು ಪಾತೆರಡ್ದು ದೇವರನ ಸೇವೆ ಮನ್ಪೋಡು ಮನಸ್ಸರ್ದಲ ದೇವರನ ಸೇವೆ ಮನ್ಪೋಡು ಅಕ್ಲೇನ್ ನಿಜ ಆಯನ ಸನ್ಯಾಸಿನ ಪನ್ಪೇರು ಕಲಿಯುಗಡೆ ಆಕ್ಚುಲಿ ಸನ್ಯಾಸನ ನಿಷಿದ್ಧ ಮಂದೇರು ಬ್ರಹ್ಮವೈವರ್ತ ಪುರಾಣ ಪನ್ಪುಣು ಸನ್ಯಾಸ ಗೆತ್ತೊನೆರು ಬಲ್ಲಿ ಕರ್ಮಕಾಂಡ ಗೆತ್ತೊಂಡಲ್ಲ ಅಂಚಿನಕ್ಲು ಮಾತ್ರ ಗೆತ್ತು ನೋಡಿಗೆ ಅದೇ ಏರೆಗೂ ಸಂಪೂರ್ಣ ಸಮರ್ಪಣೆ ಮನ್ಪರ ಆಪುಣು ಪ್ರಚಾರ ಮನ್ಪರ ಆಪುಣು ದೇವರನ ವಿಷಯ ಅಂಚಿನಕ್ಲು ಮಾತ್ರ ಗೆತ್ತು ನೋಡು ಪನ್ಪೇರು ಬಾಕಿ ಸನ್ಯಾಸ ನಿಷೇಧನೆ ಪಂತಾರೆ ಅವೇ ಶಾಸ್ತ್ರವೇ ಪಂತಾರೆ ಕಲಿಯುಗಡೆ ಸನ್ಯಾಸ ಗೆತ್ತೊನೆರು ಬಲ್ಲಿ ಪಣ ಸುಲವಿಜ್ಜಿ ಕನ್ಯೆ ಆಪುಜವು ಆಪುನ ಪೋಪುನ ಎತ್ತೋ ಸನ್ಯಾಸಿನಕ್ಲು ಪತನ ಐನ ಉಂಟು ಅದೇ ಕೆಲವರಿಗೆ ಗೊತ್ತು ಈ ವಿಷಯ ಅಂಚದ ಈ ಕಥೆ ಬರ್ಪುಂಡು ಉಪನಿಷತ್ತಡು ಅಂಚದ ಸನ್ಯಾಸಿನ ಒಂಜಿ ದೇವಸ್ಥಾನ ಆಶ್ರಮ ಆಯ್ತು ಎದುರು ಒಂಜಿ ವೈಶ್ಯಾಸ್ತ್ರಿ ಉಲ್ಲೇರು ಅದೇ ಅದೇ ಈ ಸನ್ಯಾಸಿಗೆ ದೇವರನ ಭಕ್ತಿ ಮನ್ಪುರ ಕೆಲಸ ಆಯ್ತು ಈ ಸನ್ಯಾಸಿ ಉಂಡತಿ ಆಲ್ನ ಇಲ್ಲಡಿ ಎತ್ತು ಗಿರಾಕಿ ಬರ್ಪಿರು ತೂಪೆಲಿಗೆ ತೂದು ಆ ಕಲ್ಲನ್ನು ಒಟ್ಟು ಸೇರ್ಸವನೆ ಅವಳು ಕುಳ್ಳು ತೂದು ಒಂಜಿ ಗಿರಾಕಿ ಬತ್ತನ ಒಂಜಿ ಕಲ್ಲನ್ನು ದೀಪನೆ ರಡ್ಡು ಗಿರಾಕಿ ಬತ್ತನ ರಡ್ಡು ಕಲ್ಲು ದೀಪನೆ ಇಂಚನೆ ಕಲ್ಲು ದೀಪನೆ ಅಂಡ ಉಂಡತೆ ಆ ವೈಶ್ಯಾಸ್ತ್ರೀ ಉಂಡತೆ ಪಾಪ ಆಳು ಅಯ್ಯೋ ಯಾನೇತ್ತು ಪಾಪದ ಕೆಲಸ ಮಂತೊಂದುಲ್ಲೆ ಪಂಡ ಆರಿಗೆ ಬೇತು ಉಪಾಯ ಎಜ್ಜಿ ಪಂಡ ಅಂಚಿನ ಯುಗಾವು ಅಂಚಾದ ಆರು ಉಂಡತೆ ಐಕ್ ಬಲಿ ಆದಿತ್ಯರು ಅಂಡ ಉಂಡತೆ ಆರು ಉಲ ಹಿಡ್ದು ಎಡ್ಡೆನೇ ಯೋಚನೆ ಮಂತೊಂದುಲ್ಲೆರು ಆ ಸನ್ಯಾಸಿನ ಬಗ್ಗೆ ಅದೇ ಆ ಸನ್ಯಾಸಿ ಏತು ಎಡ್ಡೆ ಏತು ದೇವರನ ವಿಷಯನೇ ಚಿಂತನೆ ಮಂತೊಂದುಲ್ಲೇರು ಅಂಚದ ಸನ್ಯಾಸಿನ ಬಗ್ಗೆ ಎಡ್ಡೆನೇ ಯೋಚನೆ ಮಂತೊಂದುಂಡ ಆ ಸ್ತ್ರೀ ಅಂಡ ಈ ಪುರುಷೆ ಪಂಡ ಅವನು ಬುಡ್ದು ಈ ವೈಶ್ಯಾಸ್ತ್ರೀನ ವಿಷಯನೇ ಯೋಚನೆ ಮನ್ಪನೆ ರಡ್ಡು ಜನ ಸೈಪೇರು ಸೈತದಾನಗೊಂಡತೆ ಸನ್ಯಾಸಿ ನರಕ ಪೋಪೇರು ವೈಶ್ಯಾಸ್ತ್ರೀ ಸ್ವರ್ಗ ಪೋಪೇರು ಫುಲ್ ಆಪೋಸಿಟ್ ತುಳು ನಮ್ಮ ಏನು ಪುನಃ ಶಾಕ್ ಅವು ಅಂಚದು ಯಮರಾಜರ್ಡ ಈ ಡಿಸ್ಕಷನ್ ಅಪ್ಪಣಕ್ಕೆ ಯಮರಾಜರು ತಿರ್ತು ತೋಜಲ್ ಪನ್ಪೇರು ತುಲ ನಿನ್ನ ಬಾಡಿನ ತುಲ ಜನಕ್ಲು ಬತ್ತು ಕೈ ಮುಗಿಪೇರು ಅದೇ ಐಕ ಪೂ ಪಾಡೊಂದುಲ್ಲೇರು ಆ ವೈಶ್ಯಾಸ್ತ್ರೀನ ಶರೀರ ಅಂತುಲ ಐನು ನಾಯಿ ನರಿ ಕಕ್ಕೆ ಅವು ಪೂರ ಒಯ್ತೊಂದುಂಡು ದಾಯ ಪಂಡ ಈ ಉಲ ಹಿಡ್ದು ಬುರ್ಚಂದನೇ ಎನ್ನು ಅಂತ ಅಂಚದ ಈ ನರಕ ಬತ್ತ ಅಂತ ಪನ್ಪರಿ ಯಮರಾಜರು ಆಂಡ ವೈಶ್ಯಾಸ್ತ್ರಿ ತುಲ ಅಲ್ಲಿ ಪಿದ ಹಿಡ್ದು ಬುರ್ಚಂದ ಮಂತೊಂತಲು ಆಂಡ ಉಲ ಹಿಡ್ದು ಅಲ್ಲಿ ಎಡ್ಡೆನೇ ಎನ್ನು ಅಂತಲ್ಲ ಅಂಚದ ಅಲ್ಲಿ ಸ್ವರ್ಗ ಪೋಯರನ್ ಅದೇ ನಮ್ಮ ಪಿದ ಹಿಡ್ದು ಮನ್ಪುನತ್ತು ಉಲ ಹಿಡ್ದು ನಮ್ಮ ಎಂಚೋಲ್ಲ ಅವು ಮಸ್ತ್ ಇಂಪಾರ್ಟೆಂಟ್ ಅವೇ ಉಲ ಹಿಡ್ದು ನಮ್ಮ ಯೋಚನೆ ಉಂಡತ್ತೆ ಅವು ಎಡ್ಡೆ ಅದು ಪೋಡು ಉಲ ಹಿಡ್ದು ಎಡ್ಡೆ ಆದಿತ್ತನ ಪಿದ ಹಿಡ್ದು ನಮ್ಮ ಸ್ವಾಭಾವಿಕವಾದ ನಮಗೆ ಎಡ್ಡೆ ಗುಣ ಬರ್ಪುಂಡು ಅವೆಂದು ಶಾಸ್ತ್ರ ಪನ್ಪುಂತುಲೆ ಏತು ರಹಸ್ಯವಾದ ವಿಷಯ ಉಂಡು ನಮ್ಮ ಶಾಸ್ತ್ರ ಅಂಚದು ಇದೆ ನಮ್ಮ ಅರ್ಥವಂತ ಅಂಚದು ವ್ಯಕ್ತಿ ಜೀವನದ ಭೌತಿಕ ಕಲ್ಪನೆ ಡಿಪ್ಪು ನಡೆ ಮುಟ್ಟ ಆಯ ಸಾಮಾಜಿಕ ಸಂಪ್ರದಾಯ ಅನುಸಾರವಾದ ಕರ್ತವ್ಯ ನಿರ್ವಹಿಸೋಡೆ ಆಯನ ಡ್ಯೂಟಿ ಆಯ ಮನ್ಪೊಡೆ ಆಂಡ ಆಯೆ ಆಧ್ಯಾತ್ಮಿಕ ನೆಲೆಕ್ ಏರು ನಲ್ಪ ಕೇವಲ ಪರಮ ಪ್ರಭುನು ಸೇವಿಸೋಡು ದೇವರನ ಸೇವನೆ ಮನ್ಪಡ ಅವೇ ನಿಜವಾಯಿನ ಸ್ವಧರ್ಮ ಆಚರಣೆವೇ ದೇವರನ ಸೇವೆ ಮನ್ಪನೆ ಪಂಡ ಯಾಪ್ಪಲ ದೇವರನ ವಿಷಯಕ್ಕೇನುನೆ ಅದೇ ಬೊಕ್ಕ ದೇವರನ ನಾಮಸ್ಮರಣೆ ಮನ್ಪನಿ ಕಲಿಯುಗಡ ವಿಶೇಷವಾದ ನಾಮಸ್ಮರಣೆ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮನ್ಪ ಏತ್ತು ಮನ್ಪ ಆತಿಯಡ್ಡೆ ಆತವನ್ ನಮ್ಮನ್ನು ಶುದ್ಧ ಮನ್ಪು ನಮ್ಮ ಆಚಾರ್ಯ ನಮ್ಮ ಕವಿನ್ ಪಂತೇರ್ ಅವೇ ಬೊಕ್ಕ ಈ ಶ್ಲೋಕ ಪನ್ಪುನ ಅದೇ ಅಧ್ಯಯನ ಮನ್ಪುನ ಭಗವದ್ಗೀತೆ ಭಾಗವತಂ ಅವೇ ಮತ ಭಕ್ತಿ ಸೇವೆ ಇದೇನು ಮಂತನ ನಮ್ಮ ಮಿತ್ತು ಬಾರ ಪಂಜ ನೆಕ್ಸ್ಟ್ ಶ್ಲೋಕ ತೂಕ ತುಲೆ ಬಾರಿ ಪೊರ್ಲು ನೆಟ್ಲ ಪನ್ಪೇರು ನೆಟ್ಲ ವಿಷಯ ಪನ್ಪೇರು ಈ ಶ್ಲೋಕಡ್ಲ ದಾದ ಪನ್ನೊಂದುಲ್ಲೆ ಮೂಜಿ ಸರಿ ಶ್ಲೋಕ ಪನ್ಪೇವೆ ಬೊಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಗ್ರಾಮ್ಯ ಮೋಕ್ಷ ಧರ್ಮಾರತಿಸ್ತಥಾ ಮಿತಾಮೇಧ್ಯ ಅಧುನಂ ಶಶ್ವತ್ ವಿವಿಕ್ತಾಕ್ಷೇಮ ಸೇವನಂ ತುಲೆ ಗ್ರಾಮ್ಯ ಧರ್ಮ ಅವೇ ಸ್ಪಷ್ಟವಾದ ಪನ್ನೊಂದುಲ್ಲೇರು ಭಾರಿ ರಹಸ್ಯವಾದ ಶ್ಲೋಕ ಅಂದು ಲಂಚಿನವೇ ಅಂಚನೆ ನನ್ನ ರಡ್ಡು ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ಈ ಶ್ಲೋಕ ರಿಪೀಟ್ ಮನ್ಪುಗವೆ ಮಾತೆಲ್ಲ ಪನ್ಪನೇನು ಮಾತೆಲ್ಲ
ग्राम्यधर्मश्च मोक्षधर्मतिस्तथा तमेद्यं शश्वत् विविक्ताक्षेमसेवनम् ग्राम्यधर्मश्च मोक्षधर्मारतिस्तथा मितमेद्य अधुनं शश्वत् ವಿವಿಕ್ತಾಕ್ಷೇಮ ಮಾತೆಲ್ಲ ಶ್ಲೋಕ ಪಲ್ನೇವೆ ಮಾತೆರೆಲ್ಲ ಅನ್ಮಿಟ್ ಮಾಡ್ಪೇವೆ. ಹರೇ ಕೃಷ್ಣ. ಗ್ರಾಮ್ಯ ಧರ್ಮ ಅಂಚನೆ ಗ್ರಾಮ್ಯಧರ್ಮವೃತ್ತಿಶ್ಚ ಮೋಕ್ಷಧರ್ಮಾರತಿಸ್ತಥಾ ಮಿತಮೇದ್ಯಧುನಂ ಶಶ್ವತ್ ವಿವಿಕ್ತಾಕ್ಷೇಮ ಸೇವನಂ. ఇట్లా 4 విషయం పంపారు. గ్రామ్య ధర్మ నివృత్తిశ్చ, గ్రామ్య పంಡ ಪಾರಂಪರಿಕವಾಯಿನ ಧರ್ಮ ಆಚಾರಲೇರ್ದು ನಿವೃತ್ತಿ ನಿವೃತ್ತಿ ಚ ಬುಕ್ಕ ಮೋಕ್ಷ ಮೋಕ್ಷಗೋಸ್ಕರ ಮನ್ಪುನ ಧರ್ಮ ಆಚಾರಲೇಡು ರತಿ ಆಕರ್ಷಣೆ ತಥಾ ಆ ರೀತಿಡು ಮಿತ ಒಂತಾಯ್ನ ಮೇದ್ಯ ಶುದ್ಧವಾಯ್ನ ಅಧನಂ ಭೋಜನ ಶಶ್ವತ್ ಯಾಪಲ ವಿವಿಕ್ತ ಏಕಾಂತವಾಯ್ನ ಕ್ಷೇಮ ಶಾಂತವಾಯ್ನ ಸೇವನಂ ವಾಸ ಅಂಚ 4 ವಿಷಯ ಪನ್ಪೇರು. ಗ್ರಾಮ್ಯ ಧರ್ಮ ನಿವೃತ್ತಿಶ್ಚ, ವ್ಯಕ್ತಿ ಸಾಂಪ್ರದಾಯಿಕ ಧರ್ಮಾಚರಣೆನ ఉంటాడు. ಬೊಕ್ಕ ಮೋಕ್ಷಗಾಮಿ అయిన ಧರ್ಮಲೇಡ್ದು ಆಕರ್ಷಿತ ಅವಡು ಅಂತ ಪನ್ಪೇರು. ಅದೇ ಗ್ರಾಮ್ಯ ಧರ್ಮ, ಅದೇ ಗ್ರಾಮ್ಯ ಕತೆ. ಅವೆಡ್ದು అయిన ఉంటాವಡಿಗೆ ಇದು ಹೆಚ್ಚಿನಕ್ಲವೇ. ಅದೇ ಅಲ್ಪ ಮುಲ್ಪ ಸೇರ್ದು ಅಲ್ಪದಾದ ಹಣ್ಣು ಮುಲ್ಪದಾದ ಹಣ್ಣು ಅವೇ ಪಾತ್ರ ಚರ್ಚೆ ಆಪನೈತೆ ಇಲ್ಲಡು ಮತ್ತ ಅವಳಂಚ ಹಣ್ಣಿಗೆ ಮೂಲಿಂಚ ಹಣ್ಣಿಗೆ అయిన ఉంటాವಡು ಅಂತ ಪನ್ಪೇರು. ಗ್ರಾಮ್ಯ ಧರ್ಮ ನಿವೃತ್ತಿಶ್ಚ ಮೋಕ್ಷ ಧರ್ಮ ರತಿಸ್ತಥಾ. ಮೋಕ್ಷ ಧರ್ಮ ಪಂಡ ನಮ್ಮ ಈ ಸಂಸಾರದ ಬಿಡುಗಡೆ ಮನ್ಪುಣ ಅಂಚಿನ ಧರ್ಮಡ್ ಈ ಶಾಸ್ತ್ರದ ಚರ್ಚೆ ಮನ್ಪುನೇಟೋ ಭಾಗವತಡ್ ದಾದ ಪಂಡೇರು ಭಗವದ್ಗೀತಡ್ ದಾದ ಪಂಡೇರು ಅದೇ ಆ ವಿಷಯ ಚರ್ಚೆ ಮನ್ಪುನ ಕಲ್ಪೊಡಿಗೆ. ಮೋಕ್ಷ ಗಾಮಿ ಆಯ್ನ ಧರ್ಮಲೇರ್ದು ಆಕರ್ಷಿತ ಅವಡು. ಬೊಕ್ಕ ಆಹಾರಲ್ಲ ಪನ್ಪೇರ್ತುಲೆ ಆಯೆ ಮಿತಹಾರಿಯಾದ ಸದಾ ಏಕಾಂತ ಜಾಗೆಡಿತ್ತದು ಐದು ಜೀವಿತದ ಅತ್ಯುನ್ನತ ಪರಿಪೂರ್ಣತೆಯನ್ನು ಪಡೆಯಲಿ ಅಂತ ಪನ್ಪೇರು. ಅವೇ ಮಿತಹಾರಿ ಅವೇ ಪಂಡ ಈ ರೀತಿಯ ಕೆಲಸ ಮನ್ಪೇರು ಅಕ್ಲೆಗ ಆಹಾರ ಗೆತ್ತನೋಲಿ ಅಂಡ್ ಏರ್ ಕೆಲಸ ಮನ್ಪುಜಾರು. ಅದೇ ಅಕ್ಲೆಗ್ ದಾದ ಏರೆಗ್ ಮಲ್ಲ ಹೆವಿ ವರ್ಕಿ ಜಂಚಿನ ಅಕ್ಲು ಉಂಡತೆ ಒಂತೇನೆ ಆಹಾರ ಗೆತ್ತೋ ನೋಡಿ. ಅವೇ ಆಹಾರದ ಮಿತ್ತ ಕಂಟ್ರೋಲ್ ಬೋರ್ಡು ಅವೇ ಪಂಡ ನಿರ್ದಿಲ ಭಕ್ತಿ ನಾಶಾಪುಣು ಅಂತ ಪನ್ಪೇರು. ಓವರ್ ಅತ್ಯಾಹಾರ ಇದನ್ನು ರೂಪ ಗೋಸ್ವಾಮಿ ನಮ್ಮ ಸಂಪ್ರದಾಯದ ಬರ್ಪನ ಆಚಾರ್ಯರು ಒಂಜಿ ಗ್ರಂಥ ರಚನೆ ಮಂದೇರು ಮಾತೆರಿಗಳ ತೋಜ ಮುಲ್ಪ ಅವೇ ಆಯ್ತು ಪುದರೆ 11 ಶ್ಲೋಕ ಒಪ್ಪುನ ಒಂಜಿ ಗ್ರಂಥ. ಪುದರೆ ನೆಕ್ಟರ್ ಆಫ್ ಇನ್ಸ್ಟ್ರಕ್ಷನ್ ತುಲೆ ಎಡ್ ಫಸ್ಟ್ ಪನ್ಪುನೆ ಅವೇ ತುಲೆ 1 ನಿಮಿಷ ಒಂದು 2ನೇ ಶ್ಲೋಕ ಅವೇ ಜಾಸ್ತಿ ತಿಂದ ದಾದಾಪುನು ಅಂಚ ಜಾಸ್ತಿ ಕಮ್ಮಿ ತಿನ್ನೋಡ ಅದೇ ನಮಕ್ ಏತ್ ಬೋರ್ಡ್ ಆತ ತಿನ್ನೋಡ ಆಹಾರದ ಮಿತ್ತ ನಮಕ್ ಕಂಟ್ರೋಲ್ ಬೋರ್ಡಿಗೆ ಇದನ್ನು ಸ್ವಲ್ಪ 11 ಪೋಪೇರು
ರೂಪ ಗೋಸ್ವಾಮಿ ಈ ಗ್ರಂಥಡ್ ಪಂತೆರವೆ ಅಂಚದ ಆಹಾರ NOI ಪಂಡ ನೆಕ್ಟರ್ ಆಫ್ ಇನ್ಸ್ಟ್ರಕ್ಷನ್ ಉಪದೇಶಾಮೃತ ಅಂತ ಪನ್ಪೇರು ಅಂಚದ ಐಟ ಆಜೆರ್ದ ಭಕ್ತಿ ನಾಶ ಆಪುಣು ಅಂತ ಪನ್ಪೇರು ತುಲೆ ಶಾಸ್ತ್ರ ಪೂರ ಪಂತೇರು ಅತ್ಯಾಹಾರ ಪ್ರಜಲ್ಪಗ್ರಹ ಜನಸಂಗಂಶ್ಚ ಲೌಲ್ಯಂ ಚ ಷಡ್ವಿರ್ಭಕ್ತಿ ವಿನಶ್ಯತಿ ಆಜಿ ಕೆಲಸರ್ದು ಭಕ್ತಿ ನಾಶ ಆಪುಣಿಗೆ ಐಟ್ ಫಸ್ಟ್ ಅತ್ಯಾಹಾರ ಪಂಡ ಒಂಜಿ ಆಹಾರ ಪಂಡದು ಬುಕ್ಕೊಂಜಿ ಜಾಸ್ತಿ ಕಾಸು ಕಮಾವನೆ ಲೆಕ್ಕರದು ಜಾಸ್ತಿ ಅದೇ ಕಾಸು ಮಂತ್ ದೀಪನೆ ಅದೇ ಐಲ ಮುಲ್ಪ ಪನ್ಪೇರು ಅತ್ಯಾಹಾರ ಪಂಡದೆ ಕಾಸು ಬೋಡು ಜೀವನ ನಿರ್ವಹಣೆಗೆ ನಮಗ್ ಬೋಡು ಕೆಲವರು ಅವತ್ತು ಅದೇ ನಿದ್ರೆ ಗಜರದ ಅವು ಮಂತದ್ದು ಇತ್ತು ನಾ ಓವರ್ ಅದೇ ಪ್ರಭುಪಾದ ಪನ್ಪೇರು 8 ಗಂಟೆ ಕೆಲಸ ಮಂತನೇ ಅವನು ಅದೇ ನಮಗ ಜೀವನ ನಿರ್ವಹಣೆ ಮನ್ಪೇರು ಉಂಡತೆ 8 ಗಂಟೆ ಬೇಲೆ ಮಂತನೇ ಅವನಿಗೆ ದಿನಟ್ 5 ಜಾಸ್ತಿ ಕೊರೋಡುಂದಿಜ್ಜು ನಮ್ಮ ಅವೇ ಕಾಸು ಕಮಾಯರ 8 ಗಂಟೆ ಕೊರ್ನ ಆರಾಮ್ಸೆ ಅವೇ 8 ಗಂಟೆ ಕೊರ್ರೆ ಪಂತೇರು ಬೇಲೆ 5 ಜಾಸ್ತಿ ನಮ್ಮ ಪೈರವಲ್ಲಿ ಇನ್ನು ಮೂಜಿ ಆದ ಡಿವೈಡ್ ಮನ್ಪೇರು ಎನ್ಮ ಪಂಡದು ಅವೇ ಇತ್ತ ಜನಕ್ಲೆ ಇಂಚ ಪಂಡ ಅದೇ ಒಂಜಿ ಬೇಲೆ ಪಂಡ ಕೆಲವರು ಇಡೀ ನಿದ್ರೆಲ್ಲ ಮನ್ಪುಜರು ಸರಿ ಬೇಲೆಡೆ ಅದೇ ಅಂಚ ಮನ್ಪೇರವಲ್ಲಿ ಅವೇ ಅಕ್ಲೆಗ್ ದೇವಡ ಅಂತೂ ಪಂಡ ಭಕ್ತಿ ಬರ್ಪೂಜೆ ಅವೇ ಅಂಚ ಪೂರ ಪನೊಂದು ಪೋಪರಿ ವಿಷಯ ಪೂರ ಉಂಡು ತುಲೆ ಆಚಾರ್ಯನಾಗಲು ಸ್ಪಷ್ಟವಾದ ಪನ್ಪೇರು ಅವೇ ಅಂಚದ ಏತ್ ಬೋಡು ಆತೆ ನಮ್ಮ ಕಮಾವಡಿಗೆ ಬೊಕ್ಕ ಏತ್ ಬೋಡು ಆತ ಆಹಾರಗೆ ಎತ್ತು ನೋಡ್ದ ಪಂಡ ತುಲೆ ಆಹಾರನ್ನು ಭಗವದ್ಗೀತೆಡ್ಲ ಪನ್ಪೇರು ಅದೇ ವಾದ್ಯಾಡ್ ಪಂತೇರು ಆಹಾರನ್ ರೆಗ್ಯುಲೇಟ್ ಮನ್ಪೋಡು ಒಂದು ಏರಿಯಾಗ ನೆನೆಪುಂಡು ತುಕ ಭಗವದ್ಗೀತೆದ ವಾ ಅಧ್ಯಾಯಡ್ ಭಗವಂತ ನಮಕ್ ಪನ್ಪೇರು ಆಹಾರನ ನಿಯಂತ್ರಣ ಮನ್ಪೋಡು ಉಂಡು ಏರಿಯಾಗ ನೆನೆಪುಂಡು ತುಕ ಕುಸುಮ ಮಾತಾಜಿ ಪಂಡೇರು ಸವಿತಾ ಮಾತಾಜಿ ನಂಬರ್ ಅಡಕ ಪಂಡೇರು ಅವೇ ಯುಕ್ತ ಆಹಾರ ವಿಹಾರಸ್ಯ ಯುಕ್ತ ಚೇಷ್ಟಸ್ಯ ಕರ್ಮಸು ಯುಕ್ತ ಸ್ವಪ್ನಾವಬೋಧಸ್ಯ ಯೋಗೋ ಭವತಿ ದುಃಖಃ ಆಹಾರ ವಿಹಾರ ನಿದ್ರೆ ಇದನ್ನ ಮಾತ್ರ ರೆಗ್ಯುಲೇಟ್ ಮನ್ಪೇರಿಗೆ ಅಕಲು ಪೂರಾ ಭೌತಿಕ ದುಃಖದ ಪಿದೈ ಬರ್ಪೇರಿಗೆ ಅವೇ ಆಹಾರ ನಮ್ಮ ಏತ್ ಬೋರ್ಡ್ ಆತೆಗೆತ್ತು ನೋಡು ನಮ್ಮ ಏತ್ ಕೆಲಸ ಮನ್ಪ ಆತೆ ಅಂಚದ್ ಒಟ್ರಾಸಿ ತಿನ್ಪುನೆತ್ತು ಅವೇ ಅಂಚದ ಐಲ ಮುಲ್ಪ ಪನ್ಪೇರು ಮಿತ ಹಾರಿ ಅದು ಪಂಡ ಏತ್ ಬೋರ್ಡ್ ಆತು ಪಂಡ ಯಥಾರ್ಥ ಕಮ್ಮಿ ತಿನ್ನೋಡುಂದತ್ತವೇ ನಮಕ್ ಏತ್ ನಮ್ಮ ಕೆಲಸ ಮನ್ಪ ಐಕ್ ತಕ್ಕ ಆಹಾರ ಅವೇ ಅಂಚದ ಆಯ ಮಿತ ಹಾರಿಯಾದ ಸದಾ ಏಕಾಂತಡಿತ್ತದ ಐಡ್ದ ಜೀವಿತದ ಅತ್ಯುನ್ನತ ಪರಿಪೂರ್ಣತೆಯನ್ನು ಪಡೆಯಲು ಅಂಚದ ಮುಲ್ಪ ಪ್ರಭುಪಾದ ಭಾವಾರ್ಥ ಪನ್ಪೆರ್ತುಲೆ ದಾದ ಪಂಡ ಆರ್ಥಿಕ ಅಭಿವೃದ್ಧಿಗೋಸ್ಕರ ಇಜಿನ ಇಂದ್ರಿಯ ತುಷ್ಟಿಗೋಸ್ಕರ ಧರ್ಮಾಚರಣೆನ ಮನ್ಪರ ಬಲ್ಲಿ ಪಂಡದು ಮುಲ್ಪ ಪನೆರಾತನು ಅವೇ ಅಂಚ ಭೌತಿಕ ಪ್ರಕೃತಿದ ಪಾಶಲೆರ್ದು ಬಿಡುಗಡೆ ಹೊಂದರೆ ಮಾತ್ರ ಧರ್ಮಾಚರಣೆನ ನಡಪಾವುದು ಅವೇ ನಮ್ಮ ಕೆಲಸ ಮನ್ಪೋಡು ಅಣ್ಣ ಏತ್ತು ಬೋಡ ಆತು ಅಂಚದ ನಿರುದ್ದೇಶದ ಇಜಿನ ನಿಷ್ಕಾರಣರ್ದ ಭಗವಂತನ ದಿವ್ಯವಾಯಿನ ಭಕ್ತಿ ಸೇವೆನ ಪಡೆರೆ ಕೈಗೊಂಡ ಧರ್ಮಾಚರಣೆ ಅತ್ಯುತ್ತಮ ಪಂಡದು ಶ್ರೀಮದ್ ಭಾಗವತದ ಸ್ಟಾರ್ಟಿಂಗ್ ಡೆ ಪನೆರಾತನ್ ಅವೇ ಸವೇ ಪುಂಸ ಪರೋಧರ್ಮ ಇಂಚಿನ ಧರ್ಮಾಚರಣೆಗೆ ಯಾಪಗಳ ವಾ ಅಡ್ಡಿರ್ದಲ ತೊಡಗುಂಡ ಪೂಜಿ ಬೊಕ್ಕ ಐತ ಆಚರಣೆ ಹಿಡ್ದು ಕರ್ತೃ ತೃಪ್ತಾಪೇರು ಆಚರಣೆ ಮನ್ಪೇರು ಉಂಡತಿ ಅಕ್ಳು ಭಾರಿ ಖುಷಿ ಆಪೇರು ಯಯಾತ್ಮ ಸುಪ್ರಸೀದತಿಯಿಂದ ಪನ್ಪೇರು ಆತ್ಮಗ ಸಂಪೂರ್ಣ ಸಂತುಷ್ಟಿ ತಿಗುಣಿಗೆ ಅವೇ ನಮಗ್ ಅಂಚಿನ ಖುಷಿ ತಿಗೊಂಡು ಭಕ್ತಿ ಮನ್ಪುನೆ ಇರ್ತು ಅಹಿತುಕಿ ಅಪ್ರತಿಹತಾಯನ ಭಕ್ತಿ ಮನ್ಪುನ ಅಂದ್ರೆ ಸಾಮಾನ್ಯ ಜನಗಳು ಆರ್ಥಿಕ ಅಭಿವೃದ್ಧಿಗೋಸ್ಕರ ಈಜಿನ ಇಂದ್ರಿಯ ತುಷ್ಟಿಗೋಸ್ಕರ ಧರ್ಮಾಚರಣೆ ನಡಪಾವೇರು ಅದೇ ಅವು ಬರೋಡು ಒಂದು ಬರೋಡು ನಮ್ಮ ದೇವರನ್ನ ಖುಷಿ ಮನ್ಪರೆ ಧರ್ಮಾಚರಣೆ ಮನ್ಪೊಡಿಗೆ ಆಂಡ ಯೋಗಡ್ ಉನ್ನತಿ ಹೊಂದರೆ ಬಯಸ್ಸು ನಾಯಗ ಇದೇನು ವಿಧಿಸಾದಜಿ ಅವೇ ಇದೇನು ವಿಧಿಸದಜಿ ಆಂಡ ಮುಲ್ಪ ಕುಡೊಂಜಿ ಮುಖ್ಯವಾಯಿನ ಪದ ಇಂಚಿನ ಮಿತ ಮೇಧ್ಯ ಧನಂ ಪಂಡ ವ್ಯಕ್ತಿ ಮಿತವಾದ ತಿನೋಡು ಪನ್ಪುನತ
ಅರ್ಥ ಅಂಚದು ಯೋಗಿನಾಯಿನಯೇ ತನ್ನ ಹಸಿವಿಗೆ ಅನುಗುಣವಾದ ತಿನರೆ ಇಚ್ಛೆ ಮಂತಲ್ನ ಐತ ಅರ್ಧದಾತ್ ಮಾತ್ರ ತಿನೋಡು ಪಂಡದು ವೇದಶಾಸ್ತ್ರಡ್ ವಿಧಿಸಲಾತನ ಪಂಡ ಯೋಗಿ ಆಯ್ನ ಪಂಡ ఆయన ಬಡವು ಅನುಸಾರವಾದ ಏತ ಪಂಡ ಐತ ಅರ್ಧ ಆಗೆ ಪಂಡ ಬಡ ಅಂಡಲ ಮುಲ್ಪೈನ ಪ್ರಭುಪಾದ ಪನ್ಪೇರು ನೀವು ಪುರಾಣಡ್ ಬರ್ಪುಂಡು ಬೇತೆ ಯೋಗಿ ನಕಲ್ನ ಕೆಲವು ವಿಷಯ ಪನ್ಪೇರು ಆಯ್ತು ಅಂಚದು ಯೋಗಿ ಆಯ್ನೆ ತನ್ನ ಬಡವುಗೆ ಅನುಗುಣವಾದ ಇಚ್ಛೆ ಮಂತಂಡಲ್ಲ ಅದೇ ಬಡವ ಅಣ್ಣ ಐತ ಅರ್ಧದಾತ ಮಾತ್ರ ತಿನೋಡು ಪಂಡದು ವೇದಶಾಸ್ತ್ರಲೆಡ್ ವಿಧಿಸಲಾತನ ಪಂಡ ವ್ಯಕ್ತಿ ಒಂಜಿ ಪಂಡ ಪೌಂಡುದಾತ್ ಆಹಾರ ಪದಾರ್ಥನ ಸೇವಿಸವನಾತ್ ಬಡವಿತ್ತಂಡ ಆಯ ಕೇವಲ ಅರ್ಧ ಪೌಂಡ್ದಾತ್ ತಿನೋಡು ಅಂತ ಪನ್ಪೇರು ಪಂಡ ಯೋಗಿ ನಕ್ಲಿಗೆ ಪನ್ಪನೆ ಇದೇನು ಅಂಚದು ಒಟ್ಟಿಗೆ 4 ಔನ್ಸುದಾತ್ ನೀರನ್ನು ಪರೋಡು ಬಂಜಿದ ಕಾಲು ಭಾಗನ ವಾಯು ಸಂಚಾರಗೋಸ್ಕರ ಪಂಡ ಖಾಲಿಯಾದ ದಿಯೋಡು ಅಂತ ಪನ್ಪೇರು ಪಂಡ ಆರೋಗ್ಯನ ಎಡ್ಡೆ ದಿಯರು ಪಂಡ ಯೋಗಿ ನಕ್ಲಿಗೆ ಉಂಡತೆ ಮೈನ್ ಅದಾಕ್ಲಿಗೆ ಒಯ್ಟು ಶಕ್ತಿ ಪಂಡ ಪ್ರಾಣಾಯಾಮ ಮಾಡು ಅವೇ ಪಂಡ ಈ ಕಲಿಯುಗದಕ್ಲಿಗೆ ಅವು ಇಜ್ಜಿ ಪ್ರಾಣಾಯಾಮದ ಶಕ್ತಿ ಪ್ರಾಣಾಯಾಮ ಮಾಡು ಮಸ್ತು ಶಕ್ತಿ ತಿಕ್ಕೊಂಡು ಅವೇ ಪ್ರಾಣಾಯಾಮ ಅನ್ಪುನೆಟ್ಟು ಇತ್ತೆ ನೆಕ್ಸ್ಟ್ ನಮ್ಮ ತೂಪ ಈ ಪ್ರಕಾರ ಉರಿ ಆಹಾರ ಸೇವಿಸಂಡ ಆಯೆ ಅಜೀರ್ಣ ಬೊಕ್ಕ ಕಾಯಿಲೆಡ್ದು ದೂರ ಇಪ್ಪೋಲಿ ಇಂಚ ಈ ಪ್ರಕಾರ ಇಂಚ ಪನ್ನಂಚೆನ ಮುಲ್ಪೈತೆ ಶಾಸ್ತ್ರ ಪನ್ಪೆರತಿ ರೆಗ್ಯುಲೇಟ್ ಆಹಾರ ಆಗಿ ಎತ್ತೊಂಡೆಂಡ ಆಯ್ ದಾದ ಪಂಡ ಈ ಸೀಕ್ ಬೊಕ್ಕ ಅಜೀರ್ಣ ಅಪ್ಪನೆ ಅದೇ ಕರವಂದು ಇಪ್ಪುನ ಹಿಡ್ದು ಆಯೆ ದೂರ ಇಪ್ಪಲಿ ಅಂಚ ನಮ್ಮ ಆರೋಗ್ಯನ ಇಂಚ ಎಡ್ಡೆ ದಿಯೋಡು ಐನ ಶಾಸ್ತ್ರ ಪಂತಿರ್ತುಲೆ ಆರೋಗ್ಯ ಭಗವದ್ಗೀತೆಲ್ಲ ಬಂದ್ಕೊಂಡಿದ್ದೇನೆ ಆರೋಗ್ಯ ಇಂಚ ಎಡ್ಡೆ ದಿಯೋಳು ಇಂಚ ಶ್ರೀಮದ್ ಭಾಗವತ ಬೊಕ್ಕ ಇಂಚಿನ ಅಧಿಕೃತ ಶಾಸ್ತ್ರಲೇಡು ಪನ್ಪುನಂಚನೆ ಯೋಗಿ ಆಯ್ನೈ ಈ ರೀತಿ ವನಸ್ ಮನ್ಪೋಡು ಇಂಚ ಮನ್ಪೊಡಿ ಅದೇ ಏತು ಬೋರ್ಡ್ ಐದು ಅಂತ ಕಮ್ಮಿ ಮನ್ಪೋಡು ಅರ್ಧ ಬೊಕ್ಕ ನೀರು ಅವೇ ನೀರ್ಲ ಒಂದೇ ಜಾಗೆ ಖಾಲಿ ಬೋರ್ಡು ಅದೇ ವಾಯು ಸಂಚಾರ ಫುಲ್ ಮನ್ಪುನತ್ತು ಕೆಲವರು ಬಂಜಿ ಫುಲ್ಲು ಬೊಕ್ಕ ಜಾಗೇನೆ ಉಪ್ಪುಸಿ ಅದೇ ಕೆಲವರು ಅಂಚೆ ತಿನ್ಪ ಇಲ್ಲ ಅದೇ ದಾದ ಮನ್ಪುನೆ ಅದೇ ಅಂಚ ಮನ್ಪರ ಬಲ್ಲೆ ಏರೆಗ್ಲ ಪ್ರೆಷರ್ ಪಾಡ್ರ ಬಲ್ಲಿ ಅವೇ ಅತ್ಯಾಹಾರ ಬಲ್ಲಿ ಲಘ್ವಾಹಾರ ಅವೇ ಲೈಟ್ ಫುಡ್ ಗೆತ್ತ ನೋಡು ಅಂಚದ ಯೋಗಿ ಆಯ್ನ ಯೋಗಾಭ್ಯಾಸಗ ಭಂಗ ಬರನ್ನಂಚನೆ ಏಕಾಂತವಾಯ್ನ ಜಾಗೆಡ್ ವಾಸ ಮನ್ಪುಡು ಪನ್ಪೇರು ಏಕಾಂತವಾಯ್ನ ಜಾಗೆಡ್ ವಾಸ ಮನ್ಪುಡಿ ಅದೇ ಏಕಾಂತ ಇತ್ತ ಕಲಿಯುಗಡ ಓಲು ಏಕಾಂತ ಜಾಗೆ ತಿಕ್ಕಲು ಅದೇ ಪೂರ ಕಾಡಡಿತ್ತಿನ ಪ್ರಾಣಿಯೇ ನಾಡಿಗೆ ಬರೋದುಂಟು ಅದೇ ಕಲಿಯುಗಡ ನುಭಂಗ ಅಂದು ಮತ್ತೆ ಮೂಕು ಮುಟ್ಟದೆ ಕೆಲವರು ಅಂಚ ತಿನ್ಪೇರು ಅವೇ ಬೊಕ್ಕೆ ಏರು ಅಂಚ ತಿನ್ಪೇರು ಉಂಡತೆ ಅಕ್ಲು ಯೋಗಿಯಾರ ಸಾಧ್ಯನೇ ಇಜ್ಜಿ ಪನ್ಪೇರು ಭಗವದ್ಗೀತೆ ಸ್ಪಷ್ಟವಾದ ಪನ್ಪುಲೆ ಭಗವದ್ಗೀತದ ಆಜಿನ ಅಧ್ಯಾಯದ 14ನೇ ಶ್ಲೋಕಡ್ ಇದೇನು ಪನ್ಪೇರು ಅಂಚ ಮನ್ಪುನ ಅಕ್ಲು ಯೋಗಿಯಾರ ಸಾಧ್ಯನೇ ಇಜ್ಜಿನ್ ಪನ್ಪೇರು ದೇವರು ತುಲೆ ಮಾತೆಲ್ಲ ಶ್ಲೋಕ ತೋಜಾವೆ ತುಲೆ ಅರ್ಜುನ ಮನುಷ್ಯ ಜಾಸ್ತಿ ತಿಂದಂಡಲ್ಲ ಮಸ್ತ್ ಕಮ್ಮಿ ತಿಂದಂಡಲ್ಲ ಜಾಸ್ತಿ ನಿದ್ರೆ ಮಂತಲ್ನ ಕಮ್ಮಿ ನಿದ್ರೆ ಮಂತಲ್ನ ಯೋಗಿಯಾರ ಸಾಧ್ಯ ಇಜ್ಜನ್ ಪನ್ಪೇರು ಅವೇ ಪಂಡ ಆಹಾರಡು ಯೋಗಿ ಆಯನಾಗಿ ನಿಯಂತ್ರಣ ಬೋಡು ಅಂಚದು ನಮದಾದ ಮನ್ಪೋಡು ನಮಕ್ ದಾದ ಪನ್ಪೇರು ಪಂಡ ರೆಗ್ಯುಲೇಟ್ ಮನ್ಪೋಡಮ್ಮ ತುಲೆ ರೆಗ್ಯುಲೇಟ್ ಮಂತಂಡ ತುಲೆ ನೆಕ್ಸ್ಟ್ ಶ್ಲೋಕಡ್ ಪನ್ಪೇರು ಪಂಡ ಏರು ಆಹಾರ ನಿದ್ರೆ ವಿಹಾರ ಬೊಕ್ಕ ಕೆಲಸದ ಅಭ್ಯಾಸ ಮಿತ್ತ ಮನ್ಪೇರು ಅದೇ ಡ್ಯೂಟಿ ಅವ ಮತ ಮನ್ಪೋಡು ಇಂಚೆ ಏರು ಅಭ್ಯಾಸ ಮನ್ಪೇರು ಅಕ್ಲ ಐಕ ದುಃಖನ ಕಡಿಮೆ ಮನ್ಪೇರು ಅಕ್ಲಿಗ ಭೌತಿಕ ದುಃಖ ದೂರ ಆಪುಂಡು ಪಂಡ ಜೀವನ ಬಾರಿ ಎಡ್ಡೆಡ್ ಉಪ್ಪೇರು ಅಕ್ಲು ಪಂಡ ಅಕ್ಲ ಒಂಜಿ ಶಕ್ತಿ ಉಪ್ಪುಂಡು ಅವೇ ಇದೇ ನಮ್ಮ ಅರ್ಥ ಮಂತು ನೋಡವೇ ಅಂಚೆ ನಮ್ಮ ಮೂಕು ಮುಟ್ಟ ಅದೇ ತಿನ್ನರವಲ್ಲಿ ಅವೇ ಹರೇ ಕೃಷ್ಣ ಅಂಚದು ಸುಮಾರು ವಿಷಯ ಉಂಡು.